ಬಾರಿಲ್ಲ ಒಂಜಿ ರಾಜ್ಯ ಮದಿಮಿ ಬಾರ್ಲ ರಾಜ್ಯದ ಕಟ್ಟಡೆ ದೈವದ ಬಾರಡೆ ಗ್ರಾಮಡು ಪಂಚಲಿಂಗೇಶ್ವರ ಪಂಚದುರ್ಗ ಪರಮೇಶ್ವರನ ಅಪ್ಪನ ಒಂದು ಆರ್ನ ಮಹಾಪೂಜೆಗೆ ತರತಗ್ಗ ಒಂದು ಅವೇ ಪ್ರಕಾರವಾದ ಒತ್ತಿ ಉಲ್ಲಾದಿನ ಸಾರಥಿನ ಬತ್ತೊಂದು ಅಂಚನೆ ಈ ಗ್ರಾಮವು ಬಂದಾಗ ಈ ಸೀಮೆಡೆ ಅಧಿಕಾರ ವನದುರ್ಗೆ ದೇವರನ್ನ ಪೂ ಪೂಜೆಗೆ ತರತಗ್ಗ ಒಂದು ಅಂಚನೆ ಗ್ರಾಮವು ಬಂದಾಗ ಗ್ರಾಮದ ಅಧಿಕಾರ ಪಡೆದನ ಉರಿ ಬಿಂಚಾವಣಿನ ಕಡ್ಸಾದ ಬಾಮನು ಬತ್ತೊಂದು ರಾಜ್ಯನು ಕಾಪನ ರಾಜ್ಯ ಕೊಡಮಂದಾನ ಕಡ್ಸಾದ ಬಾಮನು ಬತ್ತೊಂದು ಮೂವಿಡ್ದು ನಾಗಬಿರ್ಮೆನ ಚಿತ್ತನು ಒಡಂಗಡಿಕೆ ಮಲ್ತೊಂದು ಇನಲೋಕ ಸತ್ಯ ಮೂವೇರ್ ಬೈದಲ್ಲ ಸೂರ್ಯಾಸ್ತವು ತರತಗ್ಗ ಒಂದು ಈ ಜಾಗಡೆ ನೆಲವು ಸರ್ವಶಕ್ತಿನ ದುಮ್ಮುದಿ ಒಂದು ನಾಲ್ಕು ಗುತ್ತುನು ದುಮ್ಮುದಿ ಒಂದು ಜಾ ಗ್ರಾಮಡು ಅಸ್ರಾಣೆಯರು ದುಂಬುದಿ ಒಂದು ನಾಲ್ಕು ಗುತ್ತು ಎಡಮ ಗುತ್ತು ಪತ್ತು ಪದ್ದಾಜಿ ಗುತ್ತದ ಬರಿಕೆನ ದುಂಬುದಿ ಒಂದು ನಮ್ಮಿನ ಹಿರಿಯ ಕರ್ತವನ ತನು ಮಧ್ಯದು ಅಲಕ್ಕೆ ದಡ್ಡದ ಮನ್ನಡೆ ಪೂರ ಹಿರಿಯಾಕನ ಕಾಲುಡು ನಮ್ಮೊಂದು ಮತ್ತಂಜ ಧರ್ಮದೇವತೆ ಮಹಾಶಕ್ತಿ ಅಪ್ಪ ಮಂತ್ರ ದೇವತೆಗೆ ಪತ್ತೆ ಸಲ ಪೂ ಪತ್ರೆ ಮಲ್ಪುನ ಮಹಾಬಲ ಭಕ್ತಿದ ಪ್ರಾರ್ಥನೆಪ್ಪ ಸ್ವಾಮಿ ಅಪ್ಪ ಮಂತ್ರ ದೇವತೆ ವರ್ಷಾದಿ ಬೋಂಡು ಕಾಲಾದಿ ಬರ್ತನೆ ಕಾಲಾದಿ ಬೋದು ವರ್ಷಾದಿ ಬರ್ತನೆ ವರ್ಷಾದ ಕಟ್ಟೆ ಕಾಲಾದ ಮೆಚ್ಚಿ ಎಂಕಲ್ ತಮ್ಮೊಂದು ಮತ್ತ ಮಾಯದಪ್ಪೆ ಮಂತ್ರ ದೇವತೆ ಈ ಜಾಗ ಮರಡು ಎಂಕ್ಲು ಗ್ರಹ ನಿರ್ಮಾಣ ಮಲ್ಪನ ಕೊಡ್ತರು ಒಂಜಿಕೊಂಡ ಪೇರು ಕೊರಡು ಎಂಕಲ ಕಷ್ಟ ನಷ್ಟ ಬಣ್ಣಾದಿ ನೋಡ ಬೇಡ ಆಂಡ ಬಣ್ಣದಾಣ ಮಲಯಾದ ಬರ್ತನೆ ಕಷ್ಟನು ಮೈಂದಾದ ಬಡವರು ಮನ್ಪುನ ತೀರ್ಮಾನ ಪ್ರಕಾರದು ಸಾಯದ ಗಂಧ ಪತ್ತಡು ಮಾಯದ ನೋಡಿ ಕೇಳುವ ತೀರ್ಮಾನ ಪ್ರಕಾರವಾದ ಕೋಡದ ನೋಟು ಅಸ್ರನ್ನೆರಡ ಕೇಂದ್ರ ದಿನಮಾನ ಪಾಡಿಂಚಿ ಸಾರಿ ಪಾಡಿನ ಸಾರಿಡೆ ದೇವರೆಡ ಕೇನೊಂದು ಈ ಕೊನೆಂಚಿನ ಮೇಲೆ ಅವೇ ಪ್ರಕಾರವಾದ ಒರಿ ರಾಮಾಂಕರ ಶಕ್ತಿನೇ ಈ ಜಾಗ ಉಂಟು ಮಲ್ಪಡು ಆಗ ಭಾರತ ಗಟ್ಟಲೆ ಸೇವೆನ ಆಣ ಹೊರಗಟ್ಟು ಮಲ್ತಲು ಪನ್ಪುನ ತೀರ್ಮಾನ ಪ್ರಕಾರ ಇನಿ ಅಪ್ಪೆ ಅಮ್ಮೆ ಮೆಗ್ಗಿ ಪಲೆ ತಗೆ ತಂಗಡಿ ತಮ್ಮಾಲಾರ್ವತ್ತೆ ಎಲ್ಲಿ ಮಲ್ಲ ಕಿನ್ನಿ ಬುಕ್ಯ ಬಾಲೆ ಬಪ್ಪು ಈ ಈ ಜಾಗಮನದ ಸಂಸಾರ ಏಕರಾಶಿದೆ ಉಂಡು ಮಲ್ತೊಂಡೇರೆ ಅವೇ ಪ್ರಕಾರ ಬಲ್ಪುದ ನೋಟು ಇನಿ ಅಸಾನೆಂಡ ಬರಿ ಮಲ್ಪೊಂದು ಗ್ರಹಕ್ಕೆ ಬೋಡ ಪಂಡ ಗ್ರಹ ವಿಧಿ ವಿಧಾನೊಳೆ ಮಾಂತ ಆರನ ಕಟ್ಲೆ ಪ್ರಕಾರ ಸಂದೈಕೆ ಮಲ್ಪೊಂದು ಗ್ರಹ ನಿರ್ಮಾಣ ಮಲ್ಪೊಂದು ಪೇರು ಉರ್ಕಾರ್ದೆ ಸಾರ್ವಜನಕೋ ಅನ್ನ ಭೋಜನದ ನಿಕ್ಲ ಧರ್ಮ ಪ್ರಕಾರ ಪಟ್ಟ ಒಂದಪ್ಪೆ ಅವು ತಪ್ಪನಾಗ ಇನಿ ಬಯ್ಯದ ಬರ್ತರು ಗೋಲಿ ಗೋದು ಲಗ್ನಡು ಸೂರ್ಯಾಸ್ತಮಾನ ಬೋದು ಚಂದ್ರ ಉದಯಪಿನ ಪ್ರಸನ್ನ ಕಾಲೋಡು ನಿನ್ನ ನಿನ್ನ ಮನೆ ಮಂಚೋಡು ಹೊತ್ತಾಯಿನ ಅಂಚಿನ ನನ್ನ ದೀಪ ಏರಿಂಚಿ ಸುತ್ತಿಗೆ ಅವು ತಪ್ಪನಾಗ ಅಪ್ಪೆ ಬೆದ್ದಿ ಮಾನವನೇ ಬರಿ ಬರ್ಬೋದು ಉರ್ವಾರುನಿ ಪತಿಮಾಂಜ ಕಟ್ಲೆ ಪ್ರಕಾರವಾದ ಈ ಮೂವಾರ ಮೆಯ್ಯಾರ ಇವತ್ತೊಂದು ಉಂದಾವನ ಕಟ್ಟೆಗೆ ಮೂವಾರ ಮುಜ್ಲತ್ತ ಇನಿ ಮಲ್ಪಾಯಿಂಚಿ ಕಪ್ರವ್ರೆ ಜಪ್ರಾಯಿ ಬಾಲ್ ಭಂಡಾರ ಇನಿ ರಾಜ್ಯಾಂಗನ ಬತ್ತೊಂದು ನೇತ್ರಾವತಿ ಅಮೃತ ಕಲಿಗೆರೆ ಒಂದು ವಾರಡು ಬತ್ತೊಂದು ತಾನುಳ್ಳೆ ಮನ್ಪುಣ ಭಾಷೆನು ಕೊರೊಂದು ನನ ಕಠಿಣ ಬರ್ಪೆ ಮನ್ಪುಣ ಉತ್ತಾರನು ಕೊರೊಂದು ಕೆತ್ತಿಂಚಿಂತ ಭಂಡಾರ ಅವು ತಪ್ಪುನಗ ಎಂಕಲಂಚಿತ ಅಪ್ಪೆ ಬೆದ್ದಿ ಮಾನವನು ಬರಿ ಬಲ್ಪ ಒಂದು ಇನಿ ಪತ್ತಾಯಿಂಚಿತಿ ಪಡಿಯಾರೆ ಕೊರ್ಪಾಯಿಂಚಿತಿ ಎಣ್ಣೆ ಎಣ್ಣೆ ಮೀಪಾಯಿಂಚಿತಿ ನೀರು ಲೆಪ್ಪಾಯಿ ಬೀರ ಕೋಪಾಯಿಂಚಿತಿ ಗಗ್ಗರ ಕಟ್ಟಾಯಿಂಚಿ ಕೋಪಾಯಿ ಗಗ್ಗರ ಕಟ್ಟಾಯಿಂಚಿ ತೇಮ ಸ್ವಾಮಿ ಸತ್ಯನ ಮನುಷ್ಯ ಮಾತ್ರ ಎಂಕ್ಲೆ ಅನೇಕ ತರದ ಹೆಚ್ಚಿ ಕಮ್ಮಿ ತಪ್ಪು ತಾಂಗ ವಿಷ ಅಮೃತ ಎರ್ತೆ ಜಪ್ಪೆಲೆ ಪಾಪ ಪುಣ್ಯ ಗಜಾದೋಷ ಬತ್ತಿಪ್ಪಪ್ಪೆ ಒಂದು ದೇವತೆ ಅಂಜಿತ ವಿಷಯ ತಿಂದಾನ ಇನಿ ಮಿತ್ತ ಕಂಚರಾಮೇಶ್ವರ ಪಾದವತ್ತ ವಿಷ್ಣುರ ವಾಹನ ಏನ ಗರುಡವಾಯಿನ ಅಪಹರಣ ಮಂತುವಲ್ಲ ಅಮೃತರು ಜಾಗಗೆ ಜಾಗ ಕರ್ತಾವರೆ ನಮ್ಮಿನಂಚಿತ ಬಡಾ ಕುಟುಂಬ ಸಂಸಾರ ಪಾಲಿಗೆ ಸೇರಿ ತೇರ್ನಂಚಿತ ನಾಲ್ಕು ಗುತ್ತುಗೋ ಭಕ್ತಿದ ಭಕ್ತ ಸಮೂಹ ಪಾಡ್ಸ್ಕೊರ್ದು ಇನಿ ಯಾನ್ ಪನ್ಪಿ ಪಾರ್ಯತ್ತು ಸ್ವಾಮಿ ಇನಿ ಸಾರತ್ತಮಲ್ಲ ತೆನ್ಕಾಯಿ ರಾಜ್ಯಡು ಗುಂಟಾಲ ತಂತ್ರಿ ಗುಂಟಾಲ ಮಂತ್ರಿ ಬಾಲ್ಯಕಾಲಡು ಆರ್ನ ಮನೆ ದೇವತ ಬಲತ್ತ ಬಾಗುಡು ಕಪ್ಪುದ ವರ್ಣಗೋ ವರ್ಧದ ವಲ್ಲ ಮಾಯದಪ್ಪ ಮಂತ್ರ ದೇವತೆ ಸುದ್ದಿ ತೊಂದಿಪ್ಪ ಕಾಲ ಇನಿ ಕಟ್ಟಬಾರ ಇನಿ ಇನಿ ತುಲ್ಸಾಡಿ ಉಂದಾಲ ಭಟ್ರು ತುಲ್ಸಾಡಿ ಬರ್ಕೆರೆ ಕರಿಯ ಗಂಗೆ ವೈದ್ಯನ ಮಗೆ ಕಾಂತು ವೈದ್ಯ ಕರಿಯ ಕಾಂತು ವೈದ್ಯನ ಕಾಲಡು ಕಲ್ವೇರೆ ಕಾಕಡ ಹೆಚ್ಚಾವನ ಪಟ್ಟುಕೊಳ್ಳು ಕರ್ವೇರೆ ಕಾಪತ್ತುನ ದೈವ ಬೋಡುಂದು ಇನಿ ಊರು ದೇಶ ಬಿದಾರ ಗೋಪನಂಜ ಕಾಲೋಡು ಇನಿ ಕೇರಳಡು ಮಲಯಾಳ ಮಂತ್ರಿ ಮಲಯಾಳ ತಂತ್ರಿ ಬಾರಿನ ಕಾಲೋಡು ಇನಿ ಅಲ್ಲ ಈ ದೈವ ನೋಡ್ದಾನ ಅಧಿಪತ್ಯ ಭಾಷೆ ಕಲ್ಪಡು ದೇಶ ಸುತ್ತೋಡು ಭಾಷೆ ಕಲ್ಪಡು ಬಂಡೇರೆ ಭಾಷೆ ಕಲ್ತು ದೇಶ ಸುತ್ತು ಆರ್ನ ಪೂಪು ಜನಡು ಭರತ ಬಾಗುಡು ಆರಾಧನೆ ಮಂತ್ರ ಅಪ್ಪೆ ಮಂತ್ರಿ ಯೋಚನೆ ಇನಿ ತಂದು ಇನಿ ತುಂತಾಡಿ ಬರ್ಕೆಗೆ ಬರ್ಪುಣ ಕಾಲೋಡು ಆನ್ಲೈನ್ ಕಷ್ಟ ಕೊಟ್ರೆ ಕಲ್ವೇರೆ ಕಾಕೊಂಡು ಬತ್ತೋಜಿ ಪಾಯಿನ ಸತ್ಯ ಮಾತ್ರ ಕಲೆಯನ್ನ ದಿಕ್ಕಿಲ್ಲ ದೇಶ ನಾಲ್ಕು ರಾಜ್ಯ ಒಪ್ಪೆ ತುಂತಾಡಿ ಬರ್ಕೆದ ಘಟ್ಟ ಕರಿವಾಯಂತನ ಕಟ್ಟನು ಮತ್ತೊಂದು ಈ ಒಂದು ರಾಜ್ಯಗೋ ದೃಷ್ಟಿ ಗ್ರಾಮ ದೇವರೇ ಪಂಚದುರ್ಗಮೇಶ್ವರ ದೇವರೇ ನೆಲೆಕೊರಿಯರೇ ರಾಜ್ಯದುರ್ಗಪ್ಪನ ರಾಜ್ಯ ಕೊಡ ಬಂದನ ಅಪ್ಪ ನಿಬಣ್ಣ ಬಿಲ್ಚಾಣಿನ ಧರ್ಮನ ಬತ್ತೊಂಡ ಭಾರತ ಮಲ್ಲ ಈ ತೆಂಕಾಯಿ ರಾಜ್ಯ ಕಟ್ಟದ ಮತ್ತೊಂದು ಈ ರಾಜ್ಯಕ್ಕೆ ಬಂದಾಗ ಭೂಮಿಡಿತ ನಾಗದ ಚಿತ್ರನಾಗ ಮಾತ್ರ ಇಷ್ಟಿಂಚಿ ಬತ್ತಿಂಚಿ ದೈವನು ಸಂಸಾರದ ಇಡಿಯ ಕಟ್ಟೋನು ಏನು ಬರೋಲ್ಯಾ ಬರೋಲ್ಯಾ ಅಂತ ಕೇಳಿದಾಗ ಬಲ ಪ್ಯಾನ್ ಬಣ್ಣ ತೀರ್ಮಾನ ಪ್ರಕಾರವಾದ ನೆತ್ತಂಚಿದ ದೈವನು ಇನಿ ಒಂಜಿಬಿಟ್ಟು ಯಾವ ಕಾಲಡು ಇನಿ ಈ ಜಾಗಕ್ಕೆ ಬಲತ್ಕಾರ ಉಂಗಿಷ್ಟ ಮಾಡುದು ಇನಿ ಧರ್ಮಗೋ ಧರ್ಮ ದೇವತೆ ಇಷ್ಟಗೋ ಇಷ್ಟಗೋ ಇಷ್ಟ ದೇವತೆ, ಕಪಟಗೋ ಕಲ್ಲುಟ್ಟಿ, ಸೂಟು ಸೂಕತೆರೆ, ಪೊರ್ಲುಗೋ ಪೊರ್ಲು ಪೊರ್ಲುಗು ತಾ ಮರ್ಲಿಗೆ ಮೈಯಂತೆ, ಧರ್ಮಗೋ ಧರ್ಮ ದೇವತೆ, ಅಪ್ಪೆ ಮಂತ್ರ ಮೂರ್ತಿ ಆದ ಈ ಜಾಗ ಮರಡೆಯನ್ನು ಕಾತೊಂದು ಬರ್ಪಂತಿ ಬಲು ಭಾಷೆನ ಕೊರೊಂದು ಬರ್ತೇನೆ ಸತ್ಯ ಮಾತುಗಳಪ್ಪ. ಇನಿ ಸೂರ್ಯಾಸ್ತಮನವೋ ಚಂದ್ರೋದಯ ಬತ್ತು ಬತ್ತಲು, ಇನಿ ಆಕಾಶ ಮಾರ್ಗೋ ಗಗನ ಸಂಚಾರಿತ ಸತ್ಯ ಮಾತ್ರ ಕಲೆ ನಿನ್ನಪ್ಪ. ಇನಿ ಭೂಪಾತಲ ಬಲ ಭೂಪಾತಲ ಉಡ್ಲ, ನಿನ್ನ ಮನೆ ಮಂಚ ಉಡಲ ಮನೆ ಮಂಚ ಉಡ್ಲ, ನಿನ್ನ ಪ್ರತಿಮೆ ಇಡಲ ಪ್ರತಿಮೆ ಉಡ್ಲ, ಏರಿ ಸುತ್ತಿಗಳಲ್ಲ ಏರಿ ಸುತ್ತಿಗೆ ಉಡ್ಲ, ಏರಿ ಬಲಿ ಕೊಡಲ ಏರಿ ಬಲಿ ಉಡ್ಲ. ಇನ್ನು ಸ್ವಾಮಿನಪ್ಪನ ಜಾಗೃತ ಹೋಗ ಇದ್ಯಾಗ ತಂತ್ರ ಮೂಡ ಪೂರ ಮತ್ತೆ ಸ್ವಾಮಿ ದೇವರ ಕಟ್ಟರೆ ರಾಜ್ಯದ ಮಾಡಿ ಅಪ್ಪೆ ಮಾತ್ರ ಮೂರ್ತಿ ಪತ್ತಿ ಗುಂಡ ಬದ್ದಾಜಿಗಳ. ಎಂಚು ಗೆಂಜಾನ್ ಬಿಂದು ಪಾರಿಗೊಂಡು ಸುಂತಾಡಿ ಬರಿಗೆ ಕರಿಗಂತ ಬಂದೆ ಪಾರಿಡೆ ಗ್ರಾಮ ದೇವರನ್ನ ಅಪ್ಪನೇ ಪಡೆದು ಮತ್ತೆ ಪಾಡ ಬಂದ ನಿಲುವಂತ. ಸ್ವಾಮಿ ಅಪ್ಪ ಧರ್ಮ ದೇವತೆ ಮಹಾಶಕ್ತಿ ಅಪ್ಪ ಮಂತ್ರಮೂರ್ತಿ ಭಕ್ತಿ ಬಂದ ಪ್ರಾರ್ಥನೆ ವಿಚಾರ ಉರ್ವಾಡ ಬತ್ತಂದ ಗಗ್ಗಾರ ಗಗ್ಗಾರು ಸ್ವಾಮಿಗೆ ಅರ್ಪಣೆ ಬಂದು ಇರುವ ಅಗ್ನಿ ಬತ್ತಂದು ಸ್ವಾಮಿಗೆ ಅರ್ಪಣೆ ಮೂವಾರು ಬತ್ತ ಕದರ ಮುಂಡಿ ಏರಿದು ನಾಗರ ನಾಗ ಬೆತ್ತಲ್ಲ ನಾಗಲೋಕದ ನಾಗ ಬೆತ್ತಲ್ಲ ಮುಂದಿನ ಮಲ್ಪೊಂದು ಇಡೀ ಗುತ್ತು ನಾಲ್ಕು ಗುತ್ತು ಗುತ್ತು ಬರಿಕೆ ನಮ್ಗೆ ಸಂಸಾರ ಬಡಾಗ ಧೈರ್ಯದ ಸಹಾಯದ ಗಂಧ ಮಾಯದ ನೋಡಿ ಕೊಟ್ಟು ಧೈರ್ಯನ ಕೊರ್ಪಂಚಿತ ಗಲಿಗಪ್ಪ ಮನುಷ್ಯ ಮಾಂತ್ರಿಗಳ ಅನೇಕ ಥರದ ಹೆಚ್ಚು ಕಮ್ಮಿ ತಪ್ಪು ತಂಗ ವಿಷಾಮೃತ ಭಕ್ತ ಎತ್ತ ಜಪ್ಪೆಲ್ ಒತ್ತಿತ್ತು ದೋಷ ಸತ್ಯನೇ ಅಂಜಿನ ವಿಷಯತ್ತಿನ ಮಧ್ಯೆ ಅವರು ಕಂಚಿನ ವಿಷಯ ಬಾದ ಬತ್ತ ಗರುಡ ಬೇಗ ಅವನು ಮನ್ಸ್ಕೊಲ್ಲ ಯಾನ್ ಬನ್ಪಿ ಪೂರ ಬಾರಿ ಪೂರೋಡಿ ಯಾಕೆ ಮಲೆ ಪಂಪಿಂಜಿ ಬಾರಿ ಅಲ್ಲ ಕೇರಳ ರಾಜ್ಯ ಮಲಯಾಳಂ ಮಲಯಾಳಂ ಅಂತ ಬಾರಿ ಮಂತಲ್ಲ ಸುತ್ತಾಡಿ ಬರಿಕೆ ಕರಿಯಕಾಂತ ಬೈದೆ ಗಂಗೆ ಗಂಗೆ ವೈದ್ಯ ಬಂದ ಬಾರಿ ಮಂತಲ್ಲ ಆ ರಾಜ್ಯದ ಕಟ್ಟಿ ಈ ರಾಜ್ಯವನ್ನು ಗ್ರಾಮದೇವ ನೋಡವಳಿಗೆ ಅಂತ ಗ್ರಾಮದೇವ ಕಟ್ಸಾದ ಮಾಮನ ಅಂತ ಮೂವತ್ತು ನಾಗವೇಲು ತೀರ್ಥನು ಅಂತಲ್ಲ ಪೂರ ಯಾಕೆ ಬಂಪಿ ಬಾರ ಸ್ವಾಮಿನ ಪಡೆ ದೇವದ ರಾಜ್ಯದ ಮನ್ನದ ಹೋಗುಡು ಅಮೃತಗಳಿಗೆ ಧರ್ಮದೇವತೆ ಮಹಾಶಕ್ತಿ ಮಂತ್ರಮೂರ್ತಿ ಪತಿಪೂರ್ಣ ಪದ್ಧತಿ ಕಟ್ಟಿದೆ ಕೂಡ. ಗುತ್ತುಲೊಡ್ಡುವೆ ಗುಂಡವತ್ಯಾಸನ ನಡಿಪಿಂಚುನುಡಿ. ಅಂಚ. ನಾಲು ಗುತ್ತು ಎಡಬೆ ಗುತ್ತು ಪತ್ತು ಪದ್ನಾಜು ಗುತ್ತದ ಮಾಮುಡು ಬಾರಗೆರಕಲು ನಡಿಪಿಂಚುನುಡಿ. ದೇವರ ಬಿರುತುಗಟ್ಟ ಪಂಚಲ ಸಮಯ ಸತ್ಯ ಜಿಟಿಕೆಯನ್ನು ನಡಿಪಿಂಚುನುಡಿ. ಅಂಚ. ಮೊಯ್ಲು ಮೂಲೆಯರು ಸಕಲೇರಕಲು ಭಗವತಿ ಸಂಸಾರ ವಿಶ್ವಕರ್ಮೆರಡ ನಡಿಪಿಂಚುನುಡಿ. ಹಾ. ನಾಲು ಬರಿಕೆದ ಸಂಸಾರ ನಡಿಪಿಂಚುನುಡಿ. ಅಂಚಪ್ಪ. ಏನೋ ನಮ್ಮಿನ ಕುಟುಂಬದ ದೂರದ ಬಿನ್ನೇರು ಅದ್ದ ಪೊತ್ತೇರು ಜಾಗ ಜಾಗದ ಸಂಸಾರ ನಡಿಪಿಂಚುನುಡಿ. ಅಂಚಪ್ಪ. ನಮ್ಮಿನ ಕುಟುಂಬ ಮೆಕ್ಕಿ ಪಲಗೆ ತಮ್ಮಲೆರುವತ್ತೆ ನನಿಕೆ ಬಾವೆ ಅಪ್ಪೆ ಜೋಕುಲ ಅಮ್ಮ ಬಾಲು ಆನತಾರೆ ಬೊಣ್ಣ ನೀರಿಟ ನಡಿಪಿಂಚುನುಡಿ. ಅಂಚ. ನಮ್ಮಿನ ಕುಟುಂಬ ನಮ್ಮೊಂದು ಮತ್ತು ಜನ ಸಂಸಾರದ ಓವನ್. ನಮ್ಮಿನ ಕುಟುಂಬ ನಮ್ಮೊಂದು ಮತ್ತು ಜನ ಸಂಸಾರದ ಓ. ವಿಕಾಯ ಪೂಜಾರಿ. ಓವನ್. ಮತ್ತು ಸರ ಹಾ. ಮತ್ತು ಸರ ಅಂಚಪ್ಪ. ಅನಾದಿ ಕಾಲದ ಕಟ್ಟೆನ್ನ ಪೂರಕಾಲದ ಪದ್ಧತಿ ಹಾ. ಧರ್ಮತ್ನ ಮಣ್ಣು ಪುಣ್ಯತ್ನ ಸ್ಥಳ ಮಾಶಿಷನ ಸೆಡೆ ಮಾಣಿಕದ ಕಲ್ಲು ಸರಸಮಾಂಚನ ಮಣ್ಣು ಅಂಚಪ್ಪ. ಅಸ್ತಮಾಂಚನ ದೇವಿರು ಉತ್ಸವ ಕಲ್ಪಿಂಚಿನ ಪೊರ್ತು ಒರಿಪೋದು ಸಿರಿಮರ್ಪಿಂಚಿನ ಗಲಿಗೆ ಹಾ. ಸೂರ್ಯ ಚಂದ್ರೆ ವೇಗತಿಯಾಪುರ ಪೊರ್ತು ಕೋಡದ ಕಟ್ಟು ಇನಿಂದ ಬಂತು ಪುರಹಿರ್ಯಾಕ್ಲೆ ಧರ್ಮ ಅಂಚ. ಹೊಸತು ತೋಡರ ಬಲ್ಲಿ ಭರತ ನಿಗುಪಾರ ಬಲ್ಲಿ ಕಟ್ಟಿಗೆ ಆಧಾರ ಬಲ್ಲಿ ಅಂಚ. ರಾಜದ ಕಲಾ ದೈವದ ಕೊಡೆಟ್ಟು ರಾಜೋನು ಸೇಜ ಊರುನು ದಿಬ್ಬಾನ ಸಂಸಾರ ಕುಟುಂಬನು ವರಭಂಡಾರ ಬಂತೊಂದು ಅಂಚ. ಊರುನು ಕೂಡ ಅದು ಮಾಗನಿನ ಮದಿಪೋನು ಎಲ್ಲ ಸಂಸಾರ ರಾಜೋನು ಎಡಬಲ ದಿವೊಂದು ಈ ಪಂಚವರದ ಮನದ ಜೋಗಳಪ್ಪೆ ಇಟ್ಟನಲ್ಲ ಮಾಯದಪ್ಪೆ ಮಂತ್ರದೇವತೆ ಉಣ್ಣಾದುವತ್ತೆ ಜನ ಮೂರ್ತದ ಗೆಲಿಗೆತ್ತೆ ಬರ್ತಾರೆ ಅಂಚಪ್ಪ. ಅಂಜತೆ ನಮ್ಮೊಂದು ಮತ್ತು ಜನ ನಂಬಿನ ಕುಟುಂಬ ಪೂಜಾರಿ ಸಂಸಾರದ ಯಾನು ಉಂಡಾದು ಮತ್ತು ಜನ ಗಳಿಗೆ ಹಾ. ಊರಾಡಿ ಪಡ್ಡೈ ತೆನಕೈ ಬೆಳಕೈ ನಾಲು ಊರು ನಾಲು ಗಂಗೆದ ತನು ಮಂತ್ರಿಸಬೊಳಲ ಜಗತ್ತಲು ಕೊಡೆ ಅಜಿಪತ್ತಾಜಿ ಕುಲ ಹಾ. ಅಜಿಪತ್ತಾಜಿ ಕುಲೊಟ್ಟು ಉದ್ಯಮ ಕುಲ ಬ್ರಹ್ಮಕುಲ ದೇವರಿಗೆ ನೀಚ ಭುಜ ಕರ್ಪುಂಚಿನ ಮಾನವೀರೆ ನೂಲು ಪಾಡಿ ಬ್ರಹ್ಮಕುಲಟಿ ಎಲ್ಲ ಒದಗುದುಲೆರಿಗೆನ. ಅಟ್ಟಕರ್ಮ ದೇವತೆ. ಓ. ಕುಲ್ಪುರ ದೇವತೆ ಬ್ರಹ್ಮಕುಲ ಹೋಲಗಾದೆ ಆಪುನಂಚಿತ್ತ ಗೃಹ ನಿರ್ಮಾಣ ಕಟ್ಟೆ ಕಟ್ಟೆ ನಿರ್ಮಾಣ ಸಂದಾಯಿಕ ಮಲ್ಪ ನಿಕ್ಕಾಪುನಂಚಿನ ಮನೆ ಪೂಜೆ ಏಕ ಪೂಜೆ ಕಟ್ಟೆ ಸಂದಾಯಿಕ ಮಲ್ಪ ಒಂದು ಬಯ್ಯದ ಪುರ್ತ ಕಟ್ಟೆ ಸಿಂಗಾದ ಆತಾಪಿ ಕಟ್ಟಲೆ ಪ್ರಕಾರ ದೇವಲಿಗೆ ಆಪಂಜಿ ಜೀವಿಕಾ ದೇವಿನ ಉಚ್ಚಾರಣೆ ಮಲ್ಪನೆ ಬಂದು ಆರ್ ಆರ್ನ ಗೃಹಕ್ಕೆ ಹೋಲಗಾತಿರೆ ಆಪ್ನ ಕಟ್ಟೆ ಮಡಕುಟ್ಟೆ ನಮ್ಮ ತೀರ್ಮಾನ ಕೊಡ್ತಿರತ್ತೆ. ಎಟ್ಟೆ ಮದಿಪು ಅಂತ ಸರ. ಅಂಜ. ಕೋಡಲಾತ ದೇವರು ವಾಸ್ತು ಪೂಜೆ ವಾಸ್ತು ಬಳಿ ಸುದರ್ಶನ ಹೋಮ ಹಾ. ಇನಿತಾತ ದೇವರು ಗಣಪತಿ ದೇವರ ಗಣಯಾಗ ಹಾ. ಇಲ್ಲು ವಕ್ಕೀಲು ಸತ್ಯನಾರ ದೇವರ ಮಹಾಪೂಜೆ ಏನನ ಚರ ಇತ್ತಿನ ಸತ್ಯನು ತೀರ ಮಲ್ಪೊಂದು ಗಳಿಗೆ ಖಂಡಿತ. ಇದೇಡಿತ್ರ ಶಕ್ತಿನ ಎಲ್ಲ ಚಾವಡಿದ ನಡಿಗೆ ಕಲ್ಪಿಂಚಿನ ಕೊಡ್ತರು ನೂಲು ಪಾಡಿ ಬ್ರಹ್ಮಕುಲ ಬರಿಯಾದಿತ್ತೀರಿ. ಅಂಜ. ನಾಲು ವೇದ ಅತಿ ಶಾಸ್ತ್ರ ಪದ್ಯನ್ಮ ಪುರಾಣ ಚಿಂತನೆ ಮಲ್ಪುಂಚಿನ ಸಂಸಾರ ಅಂಜ. ನೂಲು ಪಾಡಿ ಬ್ರಹ್ಮಕುಲ ಸಮುದಾಯಕ್ಕೆ ನೂಲು ಪಾಡಿ ಬ್ರಹ್ಮಕುಲ ಅಸುರನೆರಡು ತಂತಿರದೆರಡು ಬಟ್ಟೆಯನ್ನು ಲೆತ್ತುಕೊಂಡಾಡೋದು ಮತ್ತೆ ಅಂಜ. ಇನಿ ಗುತ್ತ ಹಾಕಿನ ಕಡದೋಡಿಗಮ್ಮ ಕಟ್ಟಿಂಚಿನ ಮುತ್ತುದ ಕೊರಡು ಗುತ್ತುಗು ಗಡಿ ಕಮ್ಮಲಗ ಪೂಂಕಾರೆ ಬಾಕ್ಯರುಗ ಬಾರೆ ಪಂಪೊಂಬತ್ತಿಂಚಿನ ಕಟ್ಟು ಅಂಜ. ಅರಸುಗ ಭಟ್ಟ ಜೈನ ಮಾಡಾಸ್ತುನು ಬಾರಗೆ ಮಕ್ಕಳೆಲ್ಲ ಒದಗುಲೆರಿಗೆನ ರಾಶಕ್ತಿ ಜೈನ ಮಾಡಾಸ್ತೋಡು ಬಾರಗೆ ನಕ್ಲು ಎಲ್ಲ ಒದಗುಲೆರ ಜೈನ ಮಾಡಾಸ್ತೋಡು ಬಾರಗೆ ನಕಲು ಸಮದಾರಿಗನ್ನ ಇನಿ ಪೇಟ ಕಂಬತ್ತೆರ ಸಂಸಾರ ಇರಲ ಮೂರ್ತ ಆದುಲೆರಿಗೆನ ಕಂಬತ್ತೆರ ಸಂಸಾರ ಸಮದಾರಿಗೆತ್ತಿ ಕಂಬತ್ತೆರ ಸಂಸಾರ ಸಮದಾರಿಗೆನ್ನ ನಾಲು ಗುತ್ತು ಎಡಬೆ ಗುತ್ತು ಪತ್ತು ಪದ್ನಾಲ್ಕು ಗುತ್ತದ ಮಾಮುಡು ಒಕ್ಕೆತ್ತಿ ಸಚಿವಾಲಕುಲೆಲ್ಲ ಒದಗುದುಲೆರ್ಗೆನ ಸಚಿವಾಲಕುಲು ಸಮುದರಿಗೆತ್ತ ಅವಾಗ ಜೈನ ಮಾಡೋ ಬಾರಗೇರು ನಾಲ್ಕು ಗುತ್ತು ಸಚಿವಾಲಕಲ್ಲಿ ಎತ್ತುಕೊಂಡು ಆಡೋದು ಮತ್ತೆ ಅಂಜ. ಇನ್ನು ದೇವೇರ ಬಿರುದುಗಟ್ಟ ಪಂಚಲ ಸಮಯ ಸತ್ಯಜೀತಿಗೆ ಬಂದು ಜನ ಕಟ್ಟು ಅಂಜ. ವಿಶ್ವಕರ್ಮೇರು ಕಾಳಿಕಮ್ಮ ಸಂಸಾರ ಇರ್ಲ ಒದಗುದುಲೆರ್ಗೆನ ಸಮದಾರಿಗೆತ್ತಿ ವಿಶ್ವಕರ್ಮೇರು ಕಾಳಿಕಾಂಬ ಸಂಸಾರ ಸಮದಾರಿಗೆಂದದ ದೇವರ ಸಂಸಾರ ಮೊಯಿಲ್ಲಕುಲೆಲ್ಲ ಒದಗುದುಲೆರ್ಗೆನ ಮೂಡ್ಯರ್ನ ಸಂಸಾರ ಅರಜಾತಿ ಪರಜಾತಿ ಸಮದಾರಿಗೆತ್ತಿ ಅರಜಾತಿ ಪರಜಾತಿ ಲೆತ್ತುಕೊಂಡಾಡೋದು ಮತ್ತೆ ಅರಜಾತಿ ಪರಜಾತಿ ಸಮದಾರಿಗೆ ನಾಲು ಗುತ್ತುಗು ನಾಲು ಬರಿಕೆ ಬರಿಕೆದ ಮಾಮ ನಾಲಿಲ್ಲಡು ಗುರುಕಾರನ ಕುಲಿಯನ್ನು ಒದಗುದುಲೆರ್ಗೆನ ಬರಿಕೆದ ಮಾಮಡು ಗುರುಕಾರ ಸಂಸಾರ ಲೆತ್ತುಕೊಂಡಾಡೋದು ಮತ್ತೆ ಬರಿಕೆದ ಸಂಸಾರ ಎತ್ಕೊಂಡಾಡೋದು ಮತ್ತೆ ಯಾವುದು ಬರಿಕೆಗೆ ಮನ ಮೆಚ್ಚೋದು ಮತ್ತು ಇಂಚಿನ ಶಕ್ತಿ ಸತ್ಯ. ಇನಿ ಸೂತನಾಡಿ ಬರಿಕೆದ ಧರ್ಮನು ನಾಲು ರಾಜ ದಿಕ್ಕಿ ದೇಶ ಬೋಡಲ ಪ್ರಬಲ ಮತ್ತು ಇಂಚಿನ ಮಹಾತ್ಮದ ಕಲೆಯನ್ನ ಅಪ್ಪ ಬರಿಕೆದ ಮಾಮ ನಾಲು ಇಲ್ಲಡು ಗುರುಕರನ ನೆತ್ತುಕೊಂಡಾಡೋದು ಮತ್ತೆ ಅಂಜ. ಗುರುಕಾರ ಸಂಸಾರ ಸಮದಾರಿಗೆ ನನ್ನ ಸಾಲದ ಕಟ್ಟಡು ಮುಕ್ಕಾಲ್ದಾರನ ಕುಲಿಗೆಲ್ಲ ಒದಗುದುಲೆರ್ಗೆನ ಸಾಲದ ಕಟ್ಟಡು ಮುಕ್ಕಾಲ್ದಾರನ ಕುಲಿಯಲ್ಲಿ ತಿವಾರ ಮಲ್ಪೊಂದು ಮತ್ತೆ ಅಪಗ ಎನಡದು ಮಲ್ಲದಾದ ದೈವದ ಕಿರುವಾಲು ಮತ್ತು ಇಂಚಿನ ಮಾನವೇನು ಒದಗುದುಲೆರ್ಗೆನ ರಾಶಕ್ತಿ ಅಪಗ ಮುಕ್ಕಲ್ಲಾರಗಳು ಸಮುದಾಯಗಳ ಸಂಸಾರದ ಮಿತ್ತೆ ಪ್ರೀತಿ ಎನಮಿತ್ತು ಭಕ್ತಿ ಈ ಕ್ಷೇತ್ರಗಳು ಪತ್ತುತ್ತರದ ಮದೀಪುಗಳಿಗೆ ಮುಖಾಂಬಿ ಅಪ್ಪಗೆ ಉಲಾಯದಿಂದ ತುಂಬದಿ ಒಂದು ಭಕ್ತಿಚಿನ ಗಳಿಗೆ ಈ ಮುಹೂರ್ತದ ಗಳಿಗೆ ನೆತ್ತುಕೊಂಡಾಡುವುದು ಮತ್ತೆ ಬದ್ಧ ಸರ ಅಪ್ಪ ಎಲ್ಲ ನಮ್ಮಿನ ಕುಟುಂಬದ ದೂರದ ಬಿನ್ನೇರು ಅದ್ದ ಹೊತ್ತೇರು ಜಾಗ ಜಾಗದ ಏರು ಬರಿಯಾದುಲ್ಲೇರು. ಪಲ್ಲೆ ಪುರಪು ಪುಟ್ಟಿನ ಬಾಲೆ ಉದಾರು ಉಂಡತ್ತ ಈದು ಪಲ್ಲೆ ಲೆಪ್ಪರಂಗಿ ಉದಾರು ಬಣ್ಣಾಣ್ ವಸಂತ ಪೂಜಾರಿ ಲೆತ್ತುಕೊಂಡು ಮತ್ತೆ ಕೃಷ್ಣ ಪೂಜಾರಿ. ಕೃಷ್ಣ ಪೂಜಾರಿ ಲಿಚ್ಚುವಾರ ಬಲ್ಬೋದು ಮತ್ತೆ ಪ್ರತಿ ಇರಲಿ ಹುಟ್ಟಿನ ಬಾಲೆಗೆ ಉದಾರು ಉಂಡತ್ತಿ. ಸಂಜಯ ಪೂಜಾರಿ, ನರಳ ಪೂಜಾರಿ ಲೆತ್ತುಕೊಂಡು ಆಡೋದು ಮತ್ತೆ ರಾಶಿಗೆನ ಮತಸರ ಕಾರಣಗೂ ಮಾತ್ರ ಸಂಸಾರಗೂ ಬೊದ್ಯಾನಲ್ಲ ಎಂಕ್ ಭಕ್ತೇನೆ ಯಾನುಜ್ಜದನ ಕ್ಷೇತ್ರಜ್ಜಿ ಏನೋ ನಮ್ಮ ಕುಟುಂಬಜ್ಜಿ ಸಾರ ಕಟ್ಟಿನವಲ್ಲ ಏ ಕತ್ತಿ ಮಟ್ಟಾಲೆ ಬೆಳೆಸುವ ಬಣ್ಣ ಸಂಸಾರ ಕಟ್ಟಿಲು ಕತ್ತಿ ಬಾಕಿನ ನಮ್ಮಂದನ ಕುಟುಂಬನು ನಮ್ಮ ಸೊಂಬತ್ತಿನ ಆತ್ಮದ ಕಲೆ ಯಾವುದು ಕಪ್ಪುನ್ನಲ್ಲ ಕಸ್ತೂರಿ. ಅಪಗ ಭಕ್ತರಿಗೆ ನೀ ಇನಿ ಅಮೃತದ ಕಲಶ, ದುಷ್ಟರಿಗೆ ಕಾಳಿ ಪಡ್ಪುಚಿನ ನಾಮ. ಅಪಗ ದೂರದ ಬಿನ್ನೇರು ಅತ್ತ ಪೊತ್ತೇರು ಜಾಗ ಜಾಗದ ಸರ್ವೇರ್ಲ ಮರ್ಯಾದುಳ್ಳೇರು. ಪಂಡದು ಮತ್ತಿಂಚಿನ ಸಭೆಕೇರಿ ಕಮ್ಮಿ ಆದುಂಡು, ಪಣದು ಮತ್ತಿಂಚಿನ ಸಭೆಕೇರಿ ಹೆಚ್ಚಿಗೆ ಆದಿ ಉಂಡು. ಅಕಲ ಅಕಲ ಜಾಗದ ಮನ ಈ ಲೆತ್ತನ ಒಂಜಿ ರೀತಿ ಅಂದು ಲೆತ್ತು ಜನ ಒಂಜಿ ರೀತಿ ಅತ್ತು ಪಡ್ಪುಚಿನ ಸಂಸಾರ ಸರ್ವೇರ್ಲ ಸತ್ಯನ ಮತ್ತಿಂಚಿನ ಕುಟುಂಬ. ಇನಿ ಸಂಸಾರದ ಸಾವಿರ ಗನ್ನ ಉಂಡು. ದುಮ್ಮುದಗಲಿ ದುಮ್ಮು, ಪೀರಾಬುದಗಲಿ ಪೀರ, ಗಂಧ ಬಿಂಗರು ಇವಾರ ಮಲ್ಪುಗ ಮಲ್ಪುನ ರಾಜ್ಯದ ಬದಿ. ಅಪಗ ದೂರದ ಬಿನ್ನೇರು ಅತ್ತ ಹೊತ್ತಿರ ನಮ್ಮಿನ ಕುಟುಂಬ ಮೆಗ್ಗಿ ಪಲಯೆ ತಮ್ಮ ನರುವತ್ತಿ ನಣಿಕೆ ಬಾಬೆ ಅಪ್ಪೆ ಜೊಟ್ಟುನು ಅಮ್ಮ ಬಾಲೆಲು ಆಣತ್ತಾರೆ ಕೊಂಡಲಿರಿ ಎನ್ನ ಕುಲಕೋಟಿ ಕುಟುಂಬ ಕೊರ್ನೇಟವಡು ಕಡತನೇಟವಡು ದಾಲ ದುರಿತ ದೋಷ ಬರಲಗನೆ ಈ ಕುಟುಂಬವು ರಾಜಬೆಗಲೊಟ್ಟು ಈ ಪ್ರಥಮದ ಮನಡು ಯಾನು ಉಂಡಾவது ಮತ್ತು ಇಂಚಿನ ಗಣಿಗೆಡು ಸರ್ವೆಲ್ಲ ರಾಜನು ಲೆಚ್ಚುವಾರ ಮಲ್ಕೊಂಡು ಬಂದೆ, ಲೆಚ್ಚುವಾರ ಮಲ್ತೊಂಡೆ, ಲೆಚ್ಚುವಾರ ಮಲ್ತೊಂಡೆ ಮತ್ತಸರ ನಮ್ಮಿ ನನ್ನ ಕುಟುಂಬ ರಾಜದ ಕಲಾ ದೈವದ ಕೊಡಿಯಾಡಿ ದೈವ ಸಾನ್ನಿಧ್ಯ ಮುಡಿಯ ರಾಜಸ್ಥಾನ ಮತ್ತೆ ರಾಜಸ್ಥಾನ ಮುಂಚೆ ರಾಜದ ಪೊರ್ನು ಯಾನು ಎಣ್ಣ ಪೊರ್ನು ರಾಜ ಕುಟುಂಬ ನಂಬಿ ಸಂಸಾರದ ಒಂದು ತಿಂಚನಗಳಿಗೆ ಯಾನು ಒಲ್ತು ಮತ್ತೆ ಒಡಿ ಎತ್ತೆ ಎನ್ನ ಯುಗ ಶಕ್ತಿ ಗೌರವ ಪಂಡ್ರ ಬೋಂಡ ಏಳು ಇರ್ಲು ಎಡಮ ಬಗೆಯಲ್ಲಿ ಬಣ್ಣದ ಮುಖ್ಯ ಅಂದು ಸಮುದ್ರದ ಬಗ್ಗೆ ರಕ್ತ ಮುಖ್ಯ ಅಂದು ಬಾಣದ ಬಲಿ ಎಂತ ಮುಖ್ಯ ಅಂದು ಎನ್ನ ಕಟ್ಟು ಹುಟ್ಟು ಬಣ್ಣದ ಮುಖ್ಯ ಅಂದು ಸಮಯನು ನವ ಕಾಪುಡು ನಮನು ಸಮಯ ಕಾಪುಜಿ ಆಯಿನುವಂತೆ ಆವರ ವಿஞ்ஞ ಯಾನು ಯುಗ ಯುಗುಟು ರೂಪ ರೂಪಡು ಉನ್ನಾನ್ಮತ್ತಿಂಚಿನ ಮಾಯ ಕಠಿಣಾಮ ಪುಟ್ಟಗ ಪತಿಮಾನೆಚ್ಚಿಡು ಪತಿಮಾನೆಚ್ಚಿನ ಪುಟ್ಟಗ ಕಠಿಣಾಮ ಘೋರ ರೂಪಡು ಉನ್ನಾನ್ಮತ್ತಿಂಚಿನ ಮಾಯ ಒರುವರಡು ಮತ್ತೆ ಗಗ್ಗಾರದ ಸೇವೆ, ಇರುವರಡು ಮತ್ತೆ ಅಗ್ನಿ ಮಂಡಲ ಅಗ್ನಿ ಸ್ವಾಮಿಗೆ ಅರ್ಪಿತ ಬಂತೆ ಮುತ್ತರಡು ಮತ್ತೆ ತರಕ್ಕೆ ಸಿರಿ ಮುಡಿ ಏರ್ದು ಬಲಕಾಯ್ತು ಕಪ್ಪ ಕಾಣಿಗೆ ಎಡಕಾಯ್ತು ಮಮ್ಮೈಲು ನಾದ ಬೆತ್ತರು ಆನಂದ ಮಲ್ಪೊಂಬತ್ತು ಜನ ಮಾತ್ರ ಮತ್ತು ಸರ ನಂಬಿ ನನ್ನ ಕುಟುಂಬ ತೆನ್ಕಾಯಿ ರಾಜ್ಯದ ಹುಟ್ಟು ಬಡಕಾಯಿ ರಾಜ್ಯದ ಕಟ್ಟು ತೆನ್ಕಾಯಿ ರಾಜ್ಯಡು ಕುಂಟಾಲದಂತಿರ ಮಣದಿರ ಬಲಭಾಗ ಉರ್ಬಿ ದೇವಿ ಎರಡಬಾಗುಡು ಮಂತ್ರಾಮೂರ್ತಿಯಾದ ಮೇರೆ ಒಂದು ಮತ್ತಿಂಚಿನ ಕಾಲ ಇರುವಾಯಲ್ಲಿ ಇರುಂದಾಲೆ ಮಟ್ಟ ಸುಂತ್ರಾಡದೆ ಬರಿಕೆಡು ಗಂಗೆ ಬೈದಿನ ನಮಗೆ ಕಾಂತು ಬೈದನ ಕಾಲುಡು ಕಲ್ವೇರೆ ಗಂಡು ಕಟ್ಟು ಹೆಚ್ಚಾಡು ದೈವದರತನ ಗಮ್ಯಾಡು ಕಲ್ವೇರೆ ಒಂಜಿ ಅರಸ್ತೋಡು ಸಾರೆಡು ತೆಂಡೆಲು ಕಂಗಡು ಉರುವೆ ಇಲ್ಲಾಡು ಸಗಮಲ್ಲ ಪೋಡು ಜಾಲಡು ಸಿರಿದುಪ್ಪೆ ಕಂಡೋಡು ಪಣಿಸೂಡಿ ಇಲ್ಲಾಡು ಸಿರಿದುಪ್ಪೆ ಗುಂಟೋಡು ಕೋರಿ ಉಜ್ಜೆರಡು ಸುತ್ತು ನಾಯೆರಡು ಪನೂರು ಒರಿಜಿವರ್ ಕುಂಚಿನ ಕಾಲ ಹತ್ತಿ ಕೊರ್ಪಣ ದೈವಜ್ಜಿ ಕೇಂಡು ಕೊರಿಪಿನ ಮಾಣಿಜ್ಜಿ ಸಾರಮಾನಿ ದೈವಲೆತ್ತಲ ಕಲ್ವೇರ ಬತ್ತುನ ಶಕ್ತಿ ದಿವಂತ ಕಾಂತು ಬೈದಿ ಕನ್ನಡ ಕಣದುಕ್ಕ ಬಂಜಿರಿ ಕಾವೇರಿ ನೆಟ್ಟಿದು ಸಾರತ್ತಮಲ್ಲ ತೆನಕಾಯಿ ರಾಜ ಕುಂಟಲ ಜಂತೀರ್ ನಾಡಿಡ್ದು ಕಪ್ಪು ವರ್ಣದ ದೈವ ಕದ್ರಮೂಡಿತನ ಶಕ್ತಿನ ಮಂತ್ರಮೂರ್ತಿ ಮನ್ಪುಚಿನ ದೈವ್ಯಂಶದ ಮಾಯನು ಇರುವಾಯಿ ಇರುದಾಲ ಮಟ್ಟು ಕಂತಿಂಚಿನ ಗಳಿಗೆ ಕಾಂತು ಬೈದನ ಕಲಡು ಕಲ್ವೇರ ಕಣ್ಣು ಕಟ್ಟು ಮುತ್ತ ಒಂದು ಮತ್ತೆ ಊರುಡು ಪತ್ತಿ ಮಾನಿ ಕೆರೊಂದು ಮತ್ತೆ ಕಂಡೋಡು ಕಾಟ ಇಲ್ಲಡು ಮುಡಿ ಆನನ ಮಂಕು ಪೊನ್ನರದ್ದು ಬಿಲ ಗೊಪ್ಪೊಂಬತ್ತಿಂಚಿನ ಮಾತ್ಮೆ ನಮ್ಮೊಡೆ ನಂಬುಡು ಕಾಂತು ಬೈದನ ಶಕ್ತಿ ದೈವ ಮಂತ್ರದ ಮತ್ತೆ ದೇವಿರಂದು ಒಂದು ಮುಟ್ಟಿಯಲ್ಲಿ ದೈವ ಒಂದು ಮುಟ್ಟು ಮಲ್ಲ ಸಾರಮಾನಿ ದೈವಲೆತ್ತನ ನುರುಕುಡು ಬಗ್ಗುದು ಕಳಿಯುಗುಡು ಒಂಜಿಕೊಂಡೋಗಿ ಬೇರಿಗೆ ನೆಲವಾಗಿ ಬಂದ್ಮತ್ತಿಂಚಿನ ಮಾತ್ಮೆ ಕಾಂತು ಬೈದನ ಕಾಲಡು ವರ್ಷಂದ ಸೇವೆ ಕಾಲದ ಕಟ್ಟು ಕೊಂದಲ ಇಂಚನೆ ಇತ್ತನ ಯಾವ ಈರಣ ಪುರಕ್ಕುಡು ಜಗತ್ತಲು ಕೂಡ ಪನ್ಪಂದು ಬಂಡ ಕುಚ್ಚಾಡಿದ ಬರಿಕೆ ಬತ್ತೊಡೆ ಕುಚ್ಚಾಡಿದ ಬರಿಕೆ ಕೊರಗ ಬೈದನ ಕಾಲಡು ಮೈಯೊಂದ ಸೇವೆ ಗುರಿ ಕೊರಗ ಬೈದನ ಕಟ್ಟುವನ್ ಪಂದ್ ಬಂಡ ಬಟಾರದಿಲ್ಲಾಗ ಬತ್ತೊಂಡೆ ಬಟಾರದಿಲ್ಲ ಐತು ಬೈದನ ಕಾಲಡು ಸಂಸಾರ ಕುಟುಂಬ ಹೊರಡು ಬಂತಿಗೆ ಬಾರದು ದೈವಗು ಭಾಗ ಗುರಿ ಒದು ಬತ್ತಿನ ಅಲ್ಪ ಹೊಣ್ಣು ಕೊಲ್ಲಿ ಅಲ್ಪ ಯಾನು ಪಪ್ಪ ಬಂಡ ಎಲಿಯ ಸಾರಲ ಬಟ್ಟ ಮಂಗಿಲ ಗೊತ್ತುಡು ಮಾನ್ಯಪ್ಪ ಬೈದೆ ಮಾನ್ಯಪ್ಪ ಬೈದನ ಓಮಾನೆ ಅಮ್ಮನು ಕೇನೊಂದು ಬತ್ತಿಂಚಿನ ಮಾಯ ಪಾದದಲ್ಲಾಗ ಬತ್ತೊಂಡೆ ಮೈರೆ ಬೈದಿರಿ ಬೈರದೇವಿರ ಬಲವಾಗುಡು ನಂಬಿರಿ ಕಡಮುಂಡ ಬರಿಕೆ ತುಗೆ ಲೊಕ್ಕೆ ಬೈದಿದ್ದ ನಮಗೆ ಬೋಂಗ್ರ ಬೈದನ ಕಾಲಡು நடத்தி ಒಲಗ ಪಾಂಡಿಗುರಿಟ್ಟು ಮುಖ್ಯ ಇರುವಾಯಿ இருந்தாலும் ಕರಿಪಣು ಉದ್ದಾಲು ರಾಯಿ இருந்தாலும் ಎಲಿಯಸಾರಲು ಕುಲರುಣು ಉದ್ದಾಲೆ ಬಟ್ಟ ಬಲ್ಲಜದ ಬರಿಕೆನು ನೋನಾಯ ಬೈದಿ ಕುಮ್ಮಡದಿಲ್ಲ ಸಿಂಹ ಬೈದಿ ಉಕ್ಕಡದ ಕನ್ನಡ ಕೋಟಿ ಬೈದಿ ಬೈದನ ಕನ್ನಡ ಕಟ್ಟಿ ಅವನು ಮಂಡೆ ಮೂಲಿನ ಸಂಸಾರ ಬೋಡು. ಮಣ್ಣಿಲು ಸಾವಿರ ಸೀಮೆಗೆ ಬತ್ತುಂಡೆ ಜಾಕಾಪ್ ಮೂಲೆ ದುಗ್ಗು ಮೂಲೆ ಕುಟ್ಟಿ ಮೂಲೆಯ ಕಟ್ಟಿಯಾವುದು ಬಂಡೆ ಬೈಲು ಐಂದಾಲ ಬಟ್ಟು ಬತ್ತುಂಡೆ ಬೈಲು ಐಂದಾಲ ಬಟ್ಟು ಅಬ್ಬಂಗ ಪೂಜಾರ್ಜಿನ ಕಾಲಡು ಸೂಕಿಂದ ಉಜ್ಜಾಳು ಜಿಮಾಜಿನ ನಾಡಿಟ್ಟು ಮಾಯ ಮೇರೆ ಒಂದು ಮತ್ತೆ ಮಂಗಳೂರು ಸಾವಿರ ಸೀಮೆ ಸಾರ ಕಟ್ಟಿ ನಮ್ಮಲ್ಲಾಗಿ ಕತ್ತಿ ಮುಟ್ಟಲ ಬೆನ್ಪುನ ಹೊಣ್ಣ ಸಂಸಾರ ಕಟ್ಟಿಲು ಜತ್ತಿ ಬಾಕಿಲು ನಮ್ಮಂದನ ಕುಟುಂಬನು ನಂಸೋದು ಬರ್ಪಂದು ಬಂಡೆ ಆ ರಾಜ ಉಡಿಯ ಇನ್ನೊಂದು ಪಾಪದ ಸಂಸಾರದ ಕುಟುಂಬದ ಬಿರಿ ಬತ್ತದು ಇನ್ನೊಂದು ರಾಜಗೆ ಬತ್ತೊಂಡೆ ಇನ್ನೊಂದು ರಾಜಗೆ ಬಂದಾಗ ಮಿತ್ತು ಸ್ವಾಮಿ ತೀರ್ಥ ಭೂಮಿ ಇತ್ತೇನೆ ರಾಜುಡೆ ರಾಜಭಾರ ಮತ್ತೊಂದು ಜನ ಜಲಾತುದು ನೆಲೆಯಿನ ವೃತ್ತಿ ಉಳ್ಳಾದಿನ ಧರ್ಮಪತ್ಯ ಮುಡಾಯ ಬರಿವುಡು ಎನ್ನ ಒಡೆಯ ಮಂಜುನಾಥ ದೇವರ ಮಹಾಪೂಜೆಗೆ ತರಗಕ್ಕಾಯ ಗ್ರಾಮಗೂ ಜಪ್ಪುನಾಗ ಪಜ್ಜ ದುರ್ಗಾ ಪರಮೇಶ್ವರ ದೇವರ ಚಿತ್ತ ದೆಲಿಪಾಯ ನಾಗಬಿರ್ಮೇರನು ಬಡಮಾರಿಗೆ ಮಮ್ಮೈ ಕಥೇಕ್ಷಣ ಒಣದುರುಕಿ ದೇವರ ಚಿತ್ತ ದೆಲಿಪಾಯ ಗ್ರಾಮಡು ಬತ್ತಿಂಚನ ಬಿಜ್ಜಾಂಡಿ ಬೆಂಜಮಾರ ದೇವದ ಕಡಸಲದ ಕುಟ್ಪುಡು ಬೂದಿ ಒಂದು ಬತ್ತೆ ಇನ್ನೊಂದು ಜಾಗ ಮಣ್ಣಿಗೆ ಬಣ್ಣಗ ಜಾಗೃತನ ನಾಗದೇವಿಯನ್ನು ಸಾರಪಾಡು ಪದ ಗುರಿಯ ಜಾಗದ ಶಕ್ತಿಗೆ ಮಾಯುಡಿ ಭೇಟಿ ಗುರಿಯ ಕುಟುಂಬದ ಸಂಸಾರದ ಇನ್ನು ಬ್ರಹ್ಮನ ವೈದ್ಯರಲ್ಲ ಧರ್ಮನು ಪತ್ಯ ಕುಲದೇವಿಯರು ಮನದೇವರಿಗೆ ಭೇಟಿ ಗುರಿಯ ಹಿರಿಯಾಕರ ಧರ್ಮ ಪತ್ಯ ಕುಟುಂಬದ ಶಕ್ತಿಗೆ ಮಾಯುಡಿ ಭೇಟಿ ಗುರಿಯ ಭಕ್ತಿಂಚನ ದೈವನು ಇತರ ತೊಟ್ಟು ನಂಬಿಯರು ವರ್ಷದ ಸೇವೆ ಕಾಲದ ಕಟ್ಟಿ ಆಗಭೋಗ ಪಂಚ ಪರ್ವ ನಿತ್ಯದ ನಂದಾಳ ತಿಂಗೋಲದ ಸಂಕ್ರಾಂತಿ ವರ್ಷದ ಪರ್ವ ಕೊರೊಂದು ಬತ್ತಂಡಲ್ಲ ಎಂಗಲೆ ಒಂಜಿ ಪಕ್ಕಿಗಲ್ಲ ಪತ್ತು ಬೋರ್ಡ್ ಉಂದು ಮಂಡದು ಕಾರಣ್ಯ ಸೂತ್ರನು ನಿರ್ಮಾಣ ಮಲ್ಪೊಂದು ಬತ್ತಿ ಜನಗಳಿಗೆ ಕೆಸರಗಲ್ಲು ಪಾಂಡಗಡೆ ಎಂಗಲ ಇಲ್ಲೋಕ್ಯಾದ ದಿನಮಾನ ಎಂಗುಲು ಬೇರು ನೀರು ಎಂಚೆ ಉರ್ಕಾರಣ ಅಂಕಿನ ದೈವಗಳಿಗೆ ಒಂಜಿಕೊಂಡ ಬೇರು ಕೊರಪೆಂದು ಮಾಡುದು ಮೂರ್ತೊಡು ಕೇನಿನ ವೇದ ದೀನ ದಿನ ಕಟ್ಟಿನ ಕಲಸ ಮತ್ತಿ ಪುಣ್ಯಾಸನೆ ಕೋಡದಾತದೆ ವಾಸ್ತು ಪೂಜೆ ವಾಸ್ತು ಬಳಿ ಸುದರ್ಶನ ಹೋಮ ಇನಿತಾತದೆ ಗಣಪತಿ ದೇವಿಯನ್ನ ಗಣಯಾಗ ದ್ವಾರ ಪೂಜೆಯನ್ನು ಮಲ್ಪಾದು ತುಳಸಿ ಗಟ್ಟೆನ ವೃಂದಾದೇವಿ ನಿರ್ಮಾಣ ಮಲ್ಪಾದು ಗುಲಾಯಿಡಿದು ಒಂಜಿರು ಕೊಡು ಗೃಹ ಪ್ರವೇಶರು ಬೇರೆ ನೀರನ್ನು ಉರ್ಕಾರ್ಪಾದು ಸಪ್ತನಾರ ದೇವನ ಮಹಾಪೂಜೆಯನ್ನು ವಾದಾದು ಅನ್ನದಾನನ್ನು ಪಟ್ಟಾದು ಗೋದೋರಿ ಮೂರ್ತರು ಎನ್ನ ಕರ್ತವನ ಬರಿಮಲ್ಪಾದು ಕಾವುಡುಜ ಪುಂಜನ ಬಾಲು ಭಂಡಾರ ಕೆತ್ತಿನ ಭಂಡಾರ ದೀವಮ ದೀಪಾಯಿಸುತ್ತಿಗೆ ಬರ್ಪಾಯಿ ಪಡಿಯರಿ ಬರ್ಪಾಯನ ಪೂಲ್ಯ ಲೆಪ್ಪಾಯಿ ಬೀರ ಕಟ್ಟಾಯಿ ನಿಯಮ ರಾಜ ಕುಟುಂಬ ನಂಬಿ ಸಂಸ್ಥಾನ ಗುರ್ತು ಮಾಡಾಸ್ಥಾನ ಪರಿಚಯದ ಬಂಧು ಒದ್ದೇರು ಇಷ್ಟೇರಿ ಕುಟುಂಬಕ್ಕೇರಿ ಪತ್ತೆಪ್ಪ ಜೋಕುಲು ಒತ್ತಟ್ಟಾದ ಪತ್ತ ಸಾಲ ಬತ್ತದು ಪತ್ತ ಪಾತ್ರೆ ಹಣುಮತಿಂಚಲಗಳಿಗೆ ಅಗ್ರಸೊಡಿಗೆ ಬಿಗರುಡೆ ಶತವಾತಲ ಬತ್ತೊಂಡೆ ಶತವಾತಲ ಬುಡಿಯ ಜನ ಮಣಮಂಚ ಉಡಾಯ ಮಣಮಂಚ ಉಡಿಯನ ಪ್ರತಿಬಿಂಬೋಡಾಯ ಪ್ರತಿಬಿಂಬ ಬುಡಿಯ ರಾಜ ಕುಟುಂಬ ನಂಬಿ ಸಂಸಾರ ಮೊಟ್ಟುದಿಂಚನ ಸುತ್ತಿಗೆಡಾಯ ಸುತ್ತಿಗೆ ಬುಡಿಯ ನಿಖಲನ ಪತ್ತೆರ ಬದಿಪುಡಾಯ ಪತ್ತೆರ ಬದಿಪುಡಿಯ ನನ್ನ ಸಂಸಾರದ ಭಕ್ತಿದಾಯ ಸಂಸಾರದ ಭಕ್ತಿ ಬುಡಿಯ ನಿಖಲನಕ್ಕೆ ಅಪ್ಪೆ ಮಗನ ಮಿತ್ತು ಗರ್ಭಕಾಲದ ಮಾಯ ಏಳು ಪ್ರಾಯನ ಮಾಣಿ ನಿಮಿತ್ತು ರಾಜ ಉಂಡು ಮಲ್ಪೊಂದು ಬತ್ತಿಂಚನಗಳಿಗೆ ಯಾನು ಉಂಡಾವಂದು ಬತ್ತಿಂಚನ ಮೂರ್ತ ಎಂಚ ಮದ್ದಸರ ಯಾನು ಉಂಡಾವಂದು ಬತ್ತಿಂಚನಗಳಿಗೆ ವಿಷಗಳಿಗೆ ಬತ್ತಿಪ್ಪ ಅಮೃತಗಳಿಗೆ ಒದಗದಿಪ್ಪ ಮಿತ್ತುಕಲ್ಪ ತಿರ್ತುದಂಕ ತಾರವಾಳ ಚಂದ್ರಷ್ಟಮ ಎನಬಾಲಗು ಒದಗದು ಪೋವೆದ ನ್ಯಾಯಕ್ಕೆ ಅಂದೆ ಎಂಕುಲ ಮಾನವೇರಿ ಎಂಕ್ಲೆಗ್ ಚರ್ಮ ದೃಷ್ಟಿ ಮತ್ತು ಮಾಯ ದೃಷ್ಟಿ ಅಂಚಾದಿಕ್ಕಗ ವಿಷಾಮೃತ ಕೇಂದ್ರದಾಣ ಮಣಿಪರಾಸಾಧ್ಯ ಅಂಚಾಣ ಕಂಚಿ ರಾಮೇಶ್ವರ ಪಾದಪದ್ಮ ವಿಷ್ಣುನ ವಾಹನ ವಾಹಿನ ಗರುಡ ಬಾಯಿಗೆ ಅವನ ಮತ್ತುವಲ್ಲ ಅಮೃತನು ಜಾಗ ಜಾಗೃತ ಪಾಡುವಲ್ಲ ಸ್ವಾಮಿಯಪ್ಪ ಮಂತ್ರದೇವತೆ ವಿಚಾರ ಬಂದ ನೇತ್ರಾವತಿ ಅರಿವಂಚಿತ ನೀರು ನಿಕ್ಕಲಾದಿస్తున్నాಡ ಐಟು ಉಂಡಾಪಿ ಬಿದುಗುಳ್ಳ ಎಂಕ್ಲಾದಿಪ್ಪು ಅಪಗ ಜನನ ಮರಣ ಅಂತ ಮನ್ಪುನ ದೇವೇರ್ನ ನಿಕ್ಕಲ ಪಾಡ್ದ ಮೂಜಿದ ಪಾಲ್ವೆ ಅಂಚ ಆದಿಪ್ಪುನಗ ಎಂಕೆಗ್ ವಜ್ರಾಯುಷ ಅಂತ ಪನ್ಪ ಇಜ್ಜಿ ಇಜ್ಜಿ ಸತ್ಯನ ಅಂಚ ಆಪಿನ ಅಲ್ಪಾಯುಷ ಅಂಚ ಆದಿಪ್ಪುನಗ ಈ ಸಾನ್ನಿಧ್ಯವನ್ನು ಮೊಕ್ಕಲು ಮುಟ್ಟಿಗೂ ಬಾಡನಕನೆ ಭಾರತದಲ್ಲೂ ಗಡ್ಡೆನ್ನಕನೆ ಸತಾ ಸಾವಿರ ಕಾಲ ಮುಟ್ಟಲ ಆಯುರ ಆರೋಗ್ಯ ಐಶ್ವರ್ಯ ಸುಖ ಶಾಂತಿ ಮಂತ ಪ್ರಾಪ್ತಿ ಮಂತು ಕೊಡ್ದು ನಿನ್ನ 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 ಮನೆ ಮಂಚವ್ರು ದಿನ ನಂದಾದೀಪ ಕೊಟ್ಟು ಎಂಚ ಆ ಕತ್ತಲೆ ಅಜ್ಞಾನ ಮಂತ ದೂರ ಮಂತ ಪ್ರಜ್ಯೋತಿ ಆದ ಕೊಟ್ಟು ಗೊತ್ತು ಕೊಡ್ಪುನ ಅಂಚನೆ ಜೀವನ ಬುದ್ಧಿ ಜನ ಬುದ್ಧಿ ಶಕ್ತಿ ಅಂಚನೆ ಆಯುರಾರಿಗೆ ಐಶ್ವರ್ಯ ಸುಖ ಶಾಂತಿಯನ್ನು ಪ್ರಾಪ್ತಿ ಮಂತು ಮಂತು ಕೊರ್ದು ಮೂರ್ತಿ ಪೂ ಬಾಡನಕಡೆ ಭಾರತವನ್ನು ಗಡ್ಡೆನಕಡೆ ಸದಾ ಸಾವಿರ ಕಾಲ ಮುಟ್ಟಲ ಈ ಜಾಗಡೆ ಅನ್ನಪೂರ್ಣೇಶ್ವರಿ ಅದು ಬೆಳಗದೆ ಪಂಚದುರ್ಗ ವೈಶನ ಅಪ್ಪನೆಲ್ಲ ಗ್ರಾಮ ದೈವದ ಅಪ್ಪನೆಲ್ಲ ಧರ್ಮಲ್ಲ ಈ ಜಾಗದಿಂದ ತಲಸಾನಿದ ಅಪ್ಪನ ಹಿರಿಯ ಕಾಡ್ತವ ಧರ್ಮಲ್ಲ ಕಣ್ಣ ನೀರು ಒರೆಸದು ಕಾತು ಹೆಡ್ಡೆ ಮದಿಪು ಎಡ್ಡೆ ಮದಿಪು ಅಂತ ಸರ ಅಂಚತೆ ನಮ್ಮಿನದನ್ನ ಸಂಸಾರ ಜಗ ಬುಜಿರಿ ಅಂಚತೆ ನಬರಿಕೆದ ಸಂಸಾರ ಅಪಗ ನಿಖಲ ಮದಿಪು ಅನ್ಪುಂಚಿನ ಮಾಣಿಕ್ಯ ಯಾನ ಮಾಯಪ್ಪನ ಪೊನ ವಜ್ಜಿಲ ನೀರು ಬೇರೆ ಇಂಚೆ ಹೆರಕವದು ನಂಚಿನ ಮಾಯನ ಮದಿಪುಲ ಎಂಗಲ ಪೂರ ಹಿರಿ ಹಾಕುಲು ಮದಿತೊಂದು ವೈದ್ಯರ ದೈವನೆ ಪೂರದ ಹಿರಿ ಹಾಕುಲು ಇನಿ ಕಟ್ಟು ಕಟ್ಟಲೆ ಪುಂಚಿನ ಮದಿಪು ಅಪ್ಪ ಎಂಗಲೆ ಪತ್ತು ಉತ್ತರದ ಮದಿಪು ಅದೇ ಸರ ಅಪ್ಪ ನಿನ್ನ ಸಂಸಾರ ಹಾಕುಲು ದಿನ ಮಾತ್ರ ಗೇಂದಿರು ಗಳಿಗೆನಿ ಗೇಂದಿರು ಜಗತ್ತಲೋಕಗೆ ಜಪ್ಪುನಗ ಧರ್ಮ ಕರ್ಮ ವಿಷಾಮೃತ ಪಡೆಯುವುದು ವೈದ್ಯನ ಮಾಯ ದುಷ್ಟರನು ಸಮಾರ ಭಕ್ತರನು ಪರಿಪಾಲನೆ ದತ್ತಕೈಟಿ ವಿಷ ಬಲತ್ತಕೈಟಿ ಅಮೂರ್ತ ನಮ್ಮಿನಕಲಿ ಇಮ್ಮು ನಮ್ಮಂದರಕಲಿ ಅಂಬು ಕೊರೊಂದು ವೈದ್ಯನ ಮಾಯ ಇನ್ನು ಭಕ್ತರಿಗೆ ಕೊಟ್ಟ ದುಷ್ಟರಿಗೆ ಕೊಟ್ಟ 19 ಜನ ಕೊಡ್ತು. ಅಪ್ಪ ಈ ಪೊರ್ತು ಸಂಸಾರಗಳು ದಿನ ಮಾತ್ರ ಕೇಂದ್ರ ಗಳಿಗೆ ಕೇಂದ್ರಿಜರು ಈ ಉಂಡವನ್ ಮತ್ತು ಜನ ಗಳಿಗೆ ಇಡದಲ್ಲ ಕಾಲಗಳಿಗೆ ವಿಷಗಳಿಗೆ ಒದಗದಿತ್ತಲ ಪಂಚದುರ್ಗ ಪರಮೇಶ್ವರ ದೇವಿಯ ಧರ್ಮನು ಬತ್ತಲ ಕುಟುಂಬದ ಭಕ್ತಿ ಮನಮೆಚ್ಚಿಲ ವಿಷಗಳಿಗೆ ಗರುಡಬೈದ ಅಪಕಾರ ಕೊರ್ಲ ಅಮೃತನು ರಾಜ ಕುಟುಂಬ ನಂಬಿ ಸಂಸಾರ ಸೇರಿದಿಂಚಿನ ರಾಜಗೂ ನಿನ್ನ ನಂಬಿನ ಕುಟುಂಬಗೂ ಈ ಸಾನ್ನಿಧ್ಯಗೂ ಈ ಕ್ಷೇತ್ರಗೂ ಅಮೃತನು ಒದಗಾದ ಕೊರ್ಲ ಪನ್ಪನ ಅಂಚೆ ನಮನಿಕೆ ಸಂಸಾರ ಎಟ್ಟಮದಿಪೋ ನಮ್ಮಿನ ಸಂಸಾರಣ ಅಂಚಿನದಲ್ಲ ವಿಷಗಳಿಗೆ ಇತ್ತಂದ ಮಧ್ಯವಾಗುತ್ತನ ವಿಷ್ಣು ವಾಹನವೈನ ಗರುಡಬೈಗೆ ಅಪಕಾರ ಕೊರಪೆ ಅಮೃತನು ರಾಜ ಕುಟುಂಬ ನಂಬಿ ಸಂಸಾರ ಇರಣ ಮದಿಪುಗು ಸಂಸಾರದ ಭಕ್ತಿಗೆ ಸೇರಿದಿಂಚಿನ ರಾಜು ಈ ಸಾನ್ನಿಧ್ಯೋಗಿ ಎನ್ನ ಪಾಪದ ಕುಟುಂಬವು ಮಂತ್ರದೇವತೆ ಉಂಡಾದ ಅಮೃತನು ಬದಗಾದ ಗುರುಗಳಿಗೆ ಅಮೃತನು ಬದಗಾವೆ ಅಮೃತನು ಬದಗಾವೆ ಮತ್ತೆ ಸರ ಕಟ್ಟದ ರಾಜನಿಗಳು ಕಟ್ಟದ ದೈವ ಮಂದ ಕಟ್ಟ ಪಾಡುಜಿ ರಾಜನು ದನಿ ಪೌಜಿ ಯಾನಾದ ಮೇಲೆ ಗುಣಪುಜಿ ಪಗೆಲ್ಲ ಕಾಯಿಗಷ್ಟ ರಾತ್ರಿದ ಪರ್ಣಮ ಎತೇ ದಿನ ತಮತ ಪರ್ಣಮನ್ನು ಬುಡ್ದು ದೈವಲೆ ಬಂಜಿ ಬಳಿ ನ್ಯಾಮ ಇಲ್ಲು ಜಾಗರು ಮತ್ತ ನಿರ್ಮಲ ಉಡು ಮಾಡುದು ಜತ್ತಿ ವಿಧಾನ ಕುಟುಂಬ ಇನಿತಾದ ಮರಡು ಕೋಡಿ ಅಂತ ಒಂದು ಬತ್ತೆ ಅವಾಗ ಸಾರತ್ತಮಲ್ಲ ತೆನ್ಕಾಯಿ ರಾಜುಡು ಗುಂತಾಳ ಜಂತಿನ ನಾಡಿಡು ಕಾಲ್ತು ಬೈದ ನಾನು ಸೆರಂಗ ಊರ್ಲಗ ವಜ್ರ ಮಾಣಿಕ್ಯ ನವರತ್ನ ಒಳ್ಳಿ ಬಂಗಾರ ಕಂಚಿದಡ ಬುಟ್ಟು ರತ್ನವಲ್ಲ ಮೂಚಿಕನ್ನ ಪಲಟು ಗುಟ್ಟಿಂಚಿನ ಶಕ್ತಿ ಅಪಗ ಕುಂತಲ ಜಂತಿರು ನೀರು ಕುಟ್ಟಿರು ನೀವಾನ ಬೇರು ಕುಟ್ಟಿರು ಬಜ್ಜನಿಗೆ ಇಡಿಪಾಲ ಬಿಂಗರ ಗಂಧದ ಗುಳಿಗೆ ಪಂಚೋಲಿ ಬಚ್ಚರೆ ಬೇರಡ್ಕ ಬಜ್ಜಿ ಸುಮ್ಮೆದ ಹೂ ಕಲ್ಲ ಸುಣ್ಣ ಬೊಲಂತೆರೆ ಅಚ್ಚಿ ಬೆಲ್ಲ ಮೂಚಿಕನ್ನ ಪಲಟು ಬಜ್ಜಂತು ಕಾಂತು ಬೈದಾನ ಸೆರಂಗಿ ಬಾಂಡಗ ಏಳು ಕಾಂತು ಬೈದ ಈ ನಡಿಟಾಲ ದೇವಿ ನಿನ್ನ ಇರುವಾಯಿಲಿ ಇರುಂದಲ ಬಟ್ಟ ಸುಂತ್ರಾಡದ ಬರಿಕೆ ಬಂಡಗ ದೈವವನ್ನು ಪಡ್ಕೊಂಡು ಬರ್ಬೋದು ದೈವಗೂ ಶ್ರೀಸಿಂಗರ ಬಲಿ ನರ್ತನ ಸೇವೆ ಆನಗ ಎನ್ನ ಮನದೇವರಿಗೆ ಒಂಜಿ ಕೈಕಾಣಿಗೆಯನ್ನು ಕಟ್ಟಾಲ ಕಾಂತು ಮಲ್ಪುನ ಭಾಷೆ ಗುರಿ ಅಪ್ಪ ಈ ಕುಟುಂಬ ಎನನು ಉಂಡು ಮಲ್ಪೊಂದು ಮತ್ತು ಜನಗಳಿಗೆ ಕುಂಟಲ ಜಂತಿನ ಬರ್ತದೆ ಮನದೇವರದ್ದು ವಾಲಗತ್ತೆ ಪಾದೂರು ಬರ್ತವೆ ಪಾದ ಸೇವೆ ಮಾಡ್ತಿರುವೆ ಕಾಣಿ ಗಟ್ಟುವೆ ತಕ್ಷಣ ಹೋಗ್ತಾರೆ. ನಮ್ಮಿಯನ್ನ ಸಂಸಾರ ಮತ್ತೆ ಸರ ನೂಲುಪಾಡಿ ಬ್ರಹ್ಮತ್ವ ಗುತ್ತು ಮಾಡಸ್ಥಾನ ಅರಜಾತಿ ಪರಜಾತಿ ಬರಿಕೆದ ಮಾಮ ಪೊತ್ತಿರಿ ಇಷ್ಟಿರಿ ಬಂಧು ಬಾಂಧವ್ಯ ನಮ್ಮಿನ ಕುಟುಂಬ ಆನ ತಾರೆ ಕೊಣ್ಣ ನೆರಿಕಿಲಿನ ಮತ ಸಾವಿರ ಹಣ್ಣು ಸಾವಿರ ಪೊಣ್ಣನ ಮತ ರಾಜ್ಯದ ಪೊರ್ಲು ಯಾನು ಎಣ್ಣ ಪೊರ್ಲು ರಾಜ ಕುಟುಂಬ ನಂಬಿ ಸಂಸಾರ ತೂವನ್ನು ಮತ್ತು ಕಲಿಗೆ ಅಕುಲದಾನ ಕನ್ನಡದಾನ ತೂತುನ ಪಾಪ ಎತ್ತುನ ಇಂಚಿನಲ್ಲಿ ಕಾಲು ಮಂಡಲದ ಸೇವೆ ತೂಣೆಂಗಲ್ಲ ಕನ್ನದ ಪಾಪ ಮಾಲು ಕಣ್ಣು ಭಕ್ತಿಗೆ ತೂವನ್ನು ಬತ್ತಿಸಿದ ಕಲಿಗೆ ಮತ್ತೆ ಸರ ನಮ್ಮಿನ ಸಂಸಾರ ನಿಖಲ್ ಪೂಜಾರಿ ಸತ್ಯಗೂ ಸತ್ಯದೇವತೆ ಕಬಡ್ಡಗೂ ಕಲ್ಲೊಟ್ಟಿ ಪಾಶನಗೂ ಪಾಶನ ಮೂರ್ತಿ ಅಗ್ನಿಗೆ ಅಗ್ನಿ ಮೂರ್ತಿ ಸುಖ ಸುಖ ತೆರಿ ಹುರ್ಲುಗು ಹೊಸ ಭೂತ ಒರ್ತುಂಡ ವರ್ತೆ ಧರ್ಮಗೂ ಧರ್ಮದೇವತೆ ಭದ್ರಕಾಳಿ ಚಂಡಿ ಚಾಮುಂಡಿ ವನದುರ್ಗಿ ಕುಟ್ಟಿ ದೇವತೆ ಜಾಲು ತುನಗ ಜಾಲ ಕೊರತಿ ಅಗ್ಗಿ ತುನಗ ಅಗ್ಗಿ ಕೊರತಿ ಬೈಕಾಡ್ದಿ ಮರ್ಲುಗು ಮೈಯೊಂತಿ ಗುಡಿ ತುನಲ್ಪ ದೇವಿ ಮಾಡತುನಲ್ಪ ದೈವ ಮಾಟಗು ಮಾಟ ದೇವತೆ ಕೃತ್ರಿಮಗು ಕೃತ್ರಿಮ ದೇವತೆ ಮಂತ್ರುಡು ತಿಕ್ಕಿನಟ ಮಂತ್ರ ದೇವತೆ ಸಾರಥಮಲ್ಲ ತೆಂಕಾರಾಜುಡು ಗುಂಟಲದಂತಿನ ನಾಡಿಡು ಆರು ಬೈಲಾಣಿರು ಜಪ ಸಂಗೀತ ಮಲ್ಪುನಗ ಪಾರ್ವತಿನ ವಂಶ ಇನಿ ದಾರುಣಾದ ಗಂಧದ ಗುಳಿಗೆ ಆದ ತಿಕ್ಕಿದು ಅರಣ ಮನದೇವಿಯರ ಬಲ ಭಾಗ ಗುರಿಬಿ ದೇವಿಯರ ಕೂಡ ಆರಾಧನೆ ಮತ್ತೊಂದು ಬತ್ತಲ್ಲ ಕಾಂತುಬಾಯಿದಾಗ ಯೋಗ ಭಾಗ್ಯ ಇನಿ ದೈವಜ್ಞನೇ ಕತ್ತು ಕಲ್ವಿರಡ ಪತ್ತರ ಸಲಾದ್ ಇನಿ ಆದಿಮಾಯೆ ರಕ್ಕಸೇರನು ವದ ಮಲ್ದಿರು ಕಲಿಯುಗದ ನಡಿಟ್ಟು ಮಂತ್ರದೇವತೆ ಒಂಜಿರುಪುಡು ದೇವ್ಯಾಂಶದಾಲೆ ದುಶ್ಯರನು ಮತ ಸಮಾರ ಮಲ್ಪೊಡು ಮಾಡ್ದು ಕಾಂತುಬೈದಿ ಕನದನು ಸಾರತಮಲ್ಲ ತೆನ್ಕಾಯಿ ರೋಚುಡು ಮಂತ್ರಮೂರ್ತಿ ದೇವಿ ಇರುವೈಲಿ ಇಂದಲೇ ಪಟ್ಟು ಬಂದಾಗ ಕಾಂತವೈದನ ಶಕ್ತಿ ಮಂತ್ರದೇವತೆ ಪೂಜನ ನಾಮ ಈನಟ್ಟು ವರ್ಷದ ಸೇವೆತ್ತು ಕಾಲದ ಕಟ್ಟತ್ತು ಎನ್ನ ಕುಟುಂಬ ಯೋಗ ಯೋಗಿತ ಎಂಕ್ ಭಾಗ್ಯ ಅಪಗ ಈತನ ಒಂಜಿರು ಪೋಡು ವೈಭಾಗದ ಸೇವೆ ಉಂಡಾವು ಮತ್ತಿಂಚಿನ ಗಳಿಗೆ ಪಾಡೊಂದು ಮತ್ತಿಂಚಿನ ಲನಾಗುರುಡು ಚಡಿ ಚಡಿಕಾಗಲಜಿ ವರಕ ಪುಟ್ಲಜಿ ಬೆರಿತನಜಿ ಕೊಯ್ಲಜಿ ನೆತ್ತೆರದ ಬಲ್ಲ ಒಡ್ಡಿಲ್ಲಜಿ ಇರಳ ಮದಿಪುದ ಕೊಂಡಾಡ ಎಲ್ಲ ಕುಟುಂಬದ ಭಕ್ತಿ ಚಡಿಯ ನೋಡಿಯ ವಿಚಾರಣೆಗೆ ನಮ್ಮ ಸರ್ ಧರ್ಮದೇವತೆ ಮಹಾಶಕ್ತಿ ಇತ್ತ ಚಡಿ ನೋಡಿ ಒಂದು ವಿಚಾರ ಏರು ಈ ಮಟ್ಟದ ದುಷ್ಮಾನಿನ ಮುನಿಯರ ಅಕ್ಲಿಗೆ ಚಡಿನ ಪಾಡ್ದು ಕೊರ್ಲ ನೋಡಿಲ್ಲ ಸಾಯದ ಕಂದಲ ಮಾಯದ ನೋಡಿನ ಇಡೀ ನಿನ್ನ ಸಂಸಾರಗ ಪಾಡ್ದು ಕೊರ್ದು ತಾನುಳ್ಳ ಪನ್ಪುನ ಬಲು ಭಾಷೆನ ಕೊರ್ದು ಕಾಪಾಲ ಎಡ್ಡೆ ಮದಿಪು ಎಡ್ಡೆ ಮದಿಪು ಮಾಮೂಲು ಸತ್ಯ ದೈವ ಮಂತ್ರ ದೇವತೆ ಸಾರಾನು ಸಾರ ಪೊಣ್ಣು ಬುದ್ಧಿ ರಿಷ್ಟಿರು ಬಂಧು ಬಾಂಧವೀರು ಕುಟುಂಬಕ್ಕೇನು ಮತ ಪತ್ತು ಬೀರಡು ಸರಳವಾದ ಕುಂತೋನ್ ವೈದ್ಯರು ಅಪ್ಪ ಈ ಪೊರ್ತರು ಕಾರಣಗೂ ಮಾತ್ರ ನೇವನುಗೂ ಕೇನುವ ವಿಷನ ಅಮೂರ್ತನ ಪಾಪನ ಪುಣ್ಯನ ದುನ್ನನ ಬಣ್ಣನ ಚಡಿಯ ನುಡಿಯ ಅಪ್ರಣ ಪೂರಣ ಎರ್ತನ ಜಪ್ಪೆಲ ರಾತ್ರ ಬಗೆಲ ಚೀಪೆನ ಕೈಪೆನ ಬುಲ್ದ ಕಪ್ಪ ಗೆಂಡನೆಗ್ಲೆ ಮದಿಪಾರ ಸಾಧ್ಯ ಎಂಗ್ಲೆ ಬಂಜಿಡು ಜನನ ಬೆಲಿಟು ಮರಣ ಎದಿಟ್ಟು ಹರಣ ಎಂಗ್ಲು ಉಪ್ಪು ಬುಲಿ ಫಲದ ಮಲ್ಪುಂಚಿನ ಮಾನವೀರೆಂಗ್ಲು ಚರ್ಮಾದಿಷ್ಟಿ ಈ ಮಾಯದಿಷ್ಟಿ ವಜ್ರಕಾಯಿ ಶಕ್ತಿ ಎಂಗ್ಲು ಜೋಗುರು ರಡ್ಡು ದಿಷ್ಟಿಡು ಕೂಡಲ ಪದನಾಜಿ ದಿಷ್ಟಿಡು ದೂಪುಂಚಿನ ಮಾಗರ್ದಿ ಮನಡಿ ಕಂಡೋಡು ಬೋಪುನ ಏರು ಕುನಿಟೆ ಬೋಪುನ ಏರು ಸ್ವಾಯಮಾಯ ಮಲ್ಪುಂಚಿನ ಶಕ್ತಿ ಅಜೆ ಪುನಃ ರಾಜ ಕುಟುಂಬ ನಂಬಿ ಸಂಸಾರ ನಿನ್ನ ಪಾಪದ ಕುಟುಂಬ ಅಗಲ ಭಕ್ತಿ ನೀ ಶಕ್ತಿ ಮೀರಿದ ಭಕ್ತಿ ಮಲ್ತೊಂದು ಬೈದಿರಿ ಅಗಲೆ ಒಂಜಿ ತೇರಿನ ವರ್ಮ ತೆರಿಯಂದು ವರ್ಮ ತೇರಿನ ಒಂಜಿ ತೆರಿಯಂದು ಅಪಕ ಸರ್ವರ ನಿನ್ನ ಮಾಯದ ಚಿತ್ತಪ್ಪೆ ನಿನ್ನ ಚಡಿಕ ಆಸೆ ಪಡುದು ಮತ್ತೆ ಇಂಚಿನ ರಾಜ್ಯತ್ತು ಕುಟುಂಬತ್ತು ಸಂಸಾರತ್ತು ಅಂಚಿನದಲ್ಲ ಚಡಿ ಇತ್ತದ ಈ ಕ್ಷೇತ್ರವು ಸಂಸಾರದ ಭಕ್ತಿಗೆ ಈ ಇಲ್ಲಿ ಜಾಗ ಅಕುಮಲ್ ಪುಂಜಿನ ಉತ್ಪತ್ತಿಗೆ ಏರು ಬಗೆಮಾಣಿರ ಉಳ್ಳೇರ ಅಂಚನೆ ಸಂಸಾರ ಕುಟುಂಬ ಮಲ್ತ ಏರು ರಡ್ಡು ಮಲ್ಪಾರ ತೂಪಿನ ಅಂಚನೆ ಇದೇ ದುಷ್ಟ ಶಕ್ತಿ ಇತ್ತು ನಾಕಲಿಗೆ ಚಡಿನು ಒದಗಾದ ಕೊರ್ಲ ಈ ಮನದ ನುಡಿತು ಬೇರೆ ಫಲ ಧರ್ಮದ ಕಡಿನಿ ಜಪ್ಪುಲ ಕರ್ಮದ ಕಡಿನಿ ಕಟ್ಟಲ ಕೋಡೆ ಮುಟ್ಟ ಸಂಸಾರದ ಪಾಠದಲ್ಲ ಹೊಯ್ಯದ ಕುದಿರ್ತದ ಈ ನೀಡಿದ ಬಕ್ಕ ಹೊಯ್ಯದ ಕುದಿನ ಜಾಲ ಕೂತ ಬುದ್ಧಿಯನ್ನು ಕೊರ್ಲ ಸಂಸಾರ ಮಾತ ನೀತಿ ನಿರ್ಮಾಲ ಮಲ್ಪಾದು ಹಾಲು ಸಾದಿಗೆ ದ್ವಾರ ಬುಡಂದು ಎಡ್ಡೆ ಸಾದಿಗೆ ನಡಪಾದು ಎಣ್ಣ ಎಣ್ಣತ್ತು ನಮ್ಮ ಪನ್ಪುನ ಮೂಕಿನ ಮತ್ತ ಕೊಡಾದು ಈ ಮರದ ಮಡಿಲು ಪನ್ಪುನ ಬುದಾರ್ ದಿನಲೊಂದು ನಂದ ಗೋಕುಲದ ಲೆಕ್ಕ ಮಲ್ಪಾದು ಕೊರ್ಲ ಪನ್ಪುನ ಮದಿಪತ್ತು ಅಂಜತ್ತೆ ನಮ್ಮಿನ ಸಂಸಾರ ಅಂಜನ ಅಂಚಿನ ಚಡಿ ಇತ್ತದ ಈ ಕ್ಷೇತ್ರವು ಸಂಸಾರದ ಭಕ್ತಿಗೆ ಅಗುಲು ಮಲ್ಕುಂಚಿನ ವ್ಯಾಪಾರ ಉದ್ಯೋಗ ಅಂಚನೆ ಮಡಸನ ಮತ ಮನವು ಇತ್ತದತ್ತು ಮಲ್ದಲು ಮಲ್ಲುಡು ಮತ್ತ ಮಲ್ದಲು ನೆಕ್ಕದಲ್ಲ ವಕ್ರ ದೃಷ್ಟಿ ಇರ್ದಿಯನ ಅಗಲೆ ಬಗೆಮಾಣಿಗೆ ಚಡಿನು ಬದಾಗಾದ ಕೊರ್ಪೆ ನೊಡಿನು ಪತ್ತೆರ ಮದಿಪುಗು ಸಂಸಾರದ ಭಕ್ತಿ ಪಾಡ್ಪಾದು ಹಾಳುನು ಅಲಿಪುವೆ ಎಡ್ಡೆನು ಮರಿಪಾದು ಮುಗಿಲೆ ಮತ್ತ ಎರ್ತೆಡೆ ಮುಗಿಲೆನು ಉಂತಾದು ಜಪ್ಪೆಲ್ದಂಚು ಉಂಟುದು ಕೋಡೆ ಮುಟ್ಟೆಗಿಲೆ ಗುಂದೇಲಿತ್ತಲ್ಲ ಇನಿಡುವಾಗ ಎರ್ತದ ಈ ಮನದ ಪೇರು ನೀರಿಂಚೆ ಉರುಕಾರದು ಬತ್ತಂಡ ಅಂಚಿನ ನೀತಿಯಾದ ಉಂಟುದು ಕಾಪ್ರೇಕ್ಷಣ ಮಲ್ಪೊಂದೂರುಗಳಿಗೆ ಚಾಬಾಡ್ತ ಮಂತ್ರ ದೇವತೆ ಮಂತ್ರ ಕಡಿಗೆ ಗಂಧ ಗುರುಪುಂಗಿರು ಮತ್ತು ರಾಜ್ಯದ ಮತ್ತು ಸೊಡವುಡ ಅಂಚತೆ ಮುಕ್ಕಲ್ದಾರೆ ಮತ್ತೆ ಸರ ಮಾಯದ ಚಡಿಗೆ ಜೋಗದ ಕನ್ನದಿಲೆ ಕಡ್ ಪೂರ ಹಿರಿಯಾಕಲ ಧರ್ಮ ಕೋಟೆ ಇಡ್ತೀನಿ ಮುಟ್ಟ ದೇವೇಂದ್ರ ಮಚ್ಚ ಪೂಜಾ ಪುರಸ್ಕಾರ ಬ್ರಹ್ಮೋತ್ಸವ ಬರ್ತದ ಮಲ್ತಿರಡಲ್ಲ ಪಟ್ಟಿನಿ ತೀರ್ಥ ಪ್ರಸಾದನೆ ಕಡೆ ಒಟ್ಟುಡು ಮಾಯ ಉಣ್ಣವಂಬ ಇದೆ ಮಾಯ ಉಣ್ಣವ ಮತ್ತು ಈಚನ ಗಳಿಗೆ ಪೂರ ಹಿರಿಯಾಕಲ ಧರ್ಮದ ಮಂಡ ದೇವೇರ ದೇವಸ್ಥಾನ ಮಾಡ ತೀರ್ಥ ಪ್ರಸಾದ ಹರಿವಣದ ಕುಂಕುಮ ದೈವದ ಗುಡಿಯಡಿಗೆ ಮತ್ತನ ಗುಡಿರತ್ತ ಗುರ್ಪ ಬಟ್ಟಂದ ಗಂಧ ಸೂರ್ಯದ ಪಿಂಗರ ರಾಶಿದ ಗಂಧ ಬರ್ತದ ಮತ್ತು ಈಚನ ಕಟ್ಲೆ ಕಟ್ಟೆ ಬೇಕಾದ ರಾಶಿದ ಗಂಧ ಬತ್ತಲೆ ನಡತಿ ನಮಗೆ ಅಲ್ಲ ಅಲ್ಲ ನಾನು ನಡೆಟು ಮತ ಹೂ ಪೂಜೆನ ಕರ್ತುದು ಮತ್ತು ಈಚಿನ ಬ್ರಹ್ಮತ್ವ ಈ ನಡೆಟು ಮತ ಮಂಜೂರು ಕೂಡ ನಡೆಕೆಲ್ಲ ಸಂಸಾರ ಬರಿಮನ್ ಜನ ಬ್ರಹ್ಮತ್ವ ಅಕಲ ಅಕಲ ಸ್ಥಾನಮಾನ ಮಾಡೋ ಸ್ಥಾನ ಬ್ರಹ್ಮೋತ್ಸವ ಮತ ಅನುವಂತದ ಪೂಜೆಗೆ ಗುತ್ತದ ಧರ್ಮವನ್ನು ಮರಿಪಾವ ರಾಷ್ಟ್ರದ ಗಂಧು ಅನುವಾದ ಏಕ ಪೂಜೆ ಇನಿಕೊಡದ ಧರ್ಮತ್ತು ನಿಗುಲು ತೂತನ ಕಣ್ಣ ಕೇಂದ್ರ ಕೆದಿಯ ಕಾಂಡ ಬಡುವಂತದ ಪೆಟ್ಟು ಬಲ್ಲುವಂತದ ಕಟ್ಟ ಪಾಡಗಳಪ್ಪ ಹೊರ್ತುಕ್ಕು ಸಮಯಪ್ಪು ಸಂದರ್ಭ ಇಪ್ಪು ಎಂಗಲ ಯೋಗಪ್ಪು ಅಲೆಗೆ ಭಾಗ್ಯಪ್ಪು ಇಂಚಿನ ಮತ್ತು ವೈಭಾಗದ ಸೇವೆ ಎಂಗಲ ಮತ್ತು ಎಡ್ಡೆ ಮಲ್ಪಾದ ಎಂಗಲ ಎಣ್ಣಿನ ಕಾರ್ಯಗಳು ಮತ್ತು ಜಯ ಮಲ್ಪಾದ ಮೂಕೆಡೊಂಜಿಕೊಂಡೆ ಬೇರು ಕುಂಬನ್ನು ಮಾಡಿದ ಕಾರಳು ಬೆಚ್ಚ ಶ್ವಾಸ ಅದೇ ಅವಾಗ ಮಂಡ್ರ ಒಂಜಿ ಕಾಲ ಪುಟ್ರೆ ಎಲ್ಪ ಕಾಲ ಎಂಗೆ ಗೆದ್ದು ಮಾಡಿದ ಹಠ ಇತ್ತನು ಹೊರಡು ಮಾಡಿದ ಛಲ ಹಾಕಲ್ದ ಇತ್ತನು ಐಕೊಂಜಿ ದಯನು ಮಂಡ ಕಾಸಿತ್ತನ ಯಾವ್ಜಿ ಕಾಶಿ ಯಾತ್ರೆ ಐಕೊಂಜಿ ಯೋಗ ಭಾಗ್ಯ ಸಮಯ ಸಂದರ್ಭ ಮಾತ್ರ ಬರ್ತದೆ ಕಾಶಿ ಯಾತ್ರೆ ಅಪ್ಪ ಈ ಪೊರ್ತುನ ಸಂಸಾರ ಕಾಶಿ ಯಾತ್ರೆ ಮಲ್ಕೊಂಡು ಬರ್ತಾರೆ ಈ ಪೊರ್ತರು ಪೂರ ಹಿರಿಯಾಕರು 19 ಜನ ರಾಶಿನಲ್ಲ ಎಲ್ಲ ಕರ್ತವ್ಯ ಮಾತ್ರ ರಾಶಿದ ಕಂದ ಹನುಮಂತ ಅರಮಣಸರ ಕಬ್ರಿನಾಟ ಗುಂಡಬತ್ತೇಸರ ಗೂಬಿಂಗರ ತಂತ್ರಿಗರ ಗೂಬಿಂಗರ ಭಟ್ರಿಗೆ ಗೂಬಿಂಗರ ಅವಳು 4 ಗುತ್ತು ಎಡಮೆ ಗುತ್ತು 10 ಗುತ್ತು 14 ಗುತ್ತು ಬಾರಗಿರಿ ಶಿಶುಮಲ್ಲಕಲಿಗೆ ಅರಜಾತಿ ಪರಜಾತಿ ಪೊದ್ದೇರು ಇಷ್ಟೇರು ಬಂಧು ಬಾಂಧವ್ಯರು ನಮ್ಮಿನ ಕುಟುಂಬ ಮಿಕ್ಕಿ ಫಲಗಿ ತಮ್ಮ ನರುವತ್ತಿ ನಂಕೆ ಬಾಬೆ ಅಪ್ಪೆ ಜೋಕುಲು ಆನ ತರೆ ಕೊಣ್ಣ ನೀರು ಕೊರ್ನೇಟ ಅವಡು ಕಣತನೇಟ ಅವಡು ದುರಿತ ದೋಷ ಬರದಕ ನಕಲಾಕಲ ಭಕ್ತಿಗೆ ಈ ಸಾನ್ನಿಧ್ಯಡು ಮಾಯ ಮನ ಮೆಚ್ಚಿದು ಶಕ್ತಿಯಾದ ನಕಲಾಕಲ ಸ್ಥಾನಮಾನ ಮಡಸ್ಥಾನ ಮೆರೆಪಾದು ರಾಶಿಡ್ದು ಗಾಶಿ ಎಣಿಕೆದು ಕುಂದೆಲ ಅವನ ಕಡೆ ಸಂಸಾರದ ಮೆರಪವೆ ದುಮ್ಮದಾಗಲಿ ದುಮ್ಮು ಬಿರಾದಾಗಲಿ ಬಿರ ಗಂಧ ಲೆತ್ತಿ ಲೆತ್ತು ಪೊರ್ತು ಪೊರ್ತುದ ಲೆಕ್ಕ ಇತ್ತು. ದಿನಕ್ಕೆ 24 ಗಂಟೆ, 24 ಗಂಟೆಗೆ ಅಜಿಪ್ಪ ಗಳಿಕೆ ಏಪಲ ಮೂರ್ತ ಗಳಿಕೆ ದಿಕ್ಕುಚಿ ಆಯೋಗತ್ತು ನ್ಯಾಯೋಗ ದುನ್ನೋಗತ್ತು ಮಣ್ಣೋಗತ್ತು ದುನ್ನದೆ ಕೂಡು ಮಣ್ಣ ಪುಟ್ಟವು. ಇನಿತ ಸೇವೆ ಕೊಡ್ತೀನಿ ಸದಾದ ಮಟ್ಟ ಒಂದು ಬುದ್ಧ ಸೇವೆ ಲೆಕ್ಕ ಹೊಸ ಕಾರ್ಯ ಮತ್ತ ಪಕ್ಕಿಗಳೊಂದು ಪಟ್ಟು ಜಾನುವಾರಲ್ಲಿ ಕಿದೆ ಕಿಲಾರ ಕಂಡು ಕೊಂಜಿ ಕುಣಿಗು ಸೀರೆ ಕೊಂಜಿ ಅರುವು ದೇವಸ್ಥಾನದ ಇವಾಗ ಮುಗುಲಿಬೋದು. ಅವಾಗ ಎಂಗಿಲ್ಲ ನಾಲ್ನೇ ಒಂಜಿ ಕೂಡ ಯಾರು ಕೋಡೆ ಮಟ್ಟ ಮೂರು ಚರಣೆ ಚರಾದಿತ್ತೆ ಇನಿಕ್ಕೆ ಸ್ಥಿರ ಆತೆ ಅರೆ ಇನ್ನ ಪ್ರತಿಬಿಂಬದ ಚರಣೆ ಮಣಮಂಚೋ ಮತ್ತು ಇನಿ ಮತ್ತ ಮಾರಿ ಹೊಸತ್ತು ಮತ್ತ ಮಾರಿ ಈಗ ಮತ್ತು ಪರಸೊತ್ತುಲ ಉಂಟು ವಾಕಲಿಗೆ ತೆರಿದ ತೆರಿಯಲ್ಲ ಬ್ರಹ್ಮತ್ತೊಂದು ಪಣುವನ್ನು ಬತ್ತಿಲೆಕ್ಕ ಅದು ಮಾರ್ಗದರ್ಶನ ಕೊರ್ಲೆಕ್ಕ ನಡುತ್ತೊಂದು ಮೈಕಿರಿ ಅಪ್ಪ ಕೊಂಜು ಕೊಡು ಪರ ಕಾರ್ಯೋಡು ಹೊಸ ಕಾರ್ಯೋಗು ಬತ್ತೆ ಅಂದತ್ತೆ ಅಪಗದಲ್ಲ ಪಟ್ಟಿ ಮಾಡಿ ಚಿಡ್ದಲತ್ತು ಅಂದತ್ತೆ ಒರ್ತುನೊಂದು ಬೀರಿ ಬೈ ಗುಡ್ಡೆ ಒಂದು ಬೊಟ್ಟು ಅವು ತಿರ್ತು ಬೈದು ಬೈದು ಮಂಡ ತನುತ್ತ ಜಾಗ ತಿರ್ತಿತ್ತು ಅಂದತ್ತೆ. ನಮಗೆ ತಗ್ಗಂಡು ಎತ್ತರ ಬೈದು ಇಲ್ಲಿಡ್ದು ಮಲ್ಲೆ ಅವು ಮಲ್ಲೆಡ್ದು ಇಲ್ಲಿ ಅವರ ಬಲ್ಲಿ ತಿರ್ತಿರ್ದು ಮಿತ್ತು ಬೈದ. ಅಪ್ಪ ಕೊಂಚ ಎಂಗಿಲ ಒಂಜಿ ತೂಪುನೆ ತೂದು ಬೆಚ್ಚೋಡು ಕೇಂದ್ರ ಕೇಂದ್ರ ಬೆಚ್ಚೋಡು ಎಂಕಲ್ ಒಂಜಿ ದಿನ ಮಾನೋಡು ಮತ ಪಾರಾಕಾರಿ ಬೈದ ಮಂಡ ಅಡಿ ಕಿಂಚಾತದೆ ಮೇಲು ಕುಮ್ಮಾತದೆ ಎಟ್ಟೆತ್ತುಂಡು. ಆಣ ಎಂಕುಲು ಬೆಂದದು ತಿಂದದು ಮತ್ತೆ ಇತ್ತುಂಡಲ್ಲ ಎಂಗಲ ಒಂಜಿ ಪುಲ್ಲ ಒಂಜಿ ಪಟ್ಟು ನಿರ್ಮಾಣ ಬೋಡು ಮಾಡಿ ಎತ್ತೆ ಕಾಲು ಮತ ಬೆಚ್ಚ ಶ್ವಾಸ ಮುಗಿಯೇ. ಅವಾಗ ದಯದ ಮಂಡಿ ಇನಿ ಬೋರ್ಡ್ ಬೋರ್ಡ್ ತುಂಚಿನ ಪೂಜಾ ಪುರಸ್ಕಾರ ಅದು ಈಗ ಬಳಿ ನೇಮ ಕೊಡ್ತಿರೋದು ಭಾರಿ ಮೋಕೆ. ಉತ್ತರ ದಿಕ್ಕಿನ ಬಂಡೆ ಉತ್ತರ ಉಣ್ಣಾಗ ಕಲ್ಲು ದಿಕ್ಕಾರ ಬಲ್ಲಿ ಕಲ್ಲು ದಿಕ್ಕಿನ ಮುಡಿಯರಿಟ್ಲ ಕಲ್ಲು ಈಗ ಈ ಭಾಷೆನ ಗೊತ್ತೈತಿ. ಅಪ್ಪ ಮಗುಲು ತೂತನ ಕಣ್ಣತ್ತಿ ಕೇಂದ್ರನ ಕೆಬಿ ಅತ್ತಿ ಬಡುದಂತನ ಪೆಟ್ಟು ಬಲುದಂತನ ಕಟ್ಟ ಮಾಡ್ದ ಬಲ್ಯ ಇನಿ ಒಂಜಿ ರೂಪಾಯಿ ಹಾಕಲು ಪುರಾಣ ಕೊರಂದೆ ಕುಲ್ಲ ಕಾರು ಇತ್ತನ ತರಕಿಚ್ಚಿ ಕೊಡ್ತುನು ಮತ್ತೆ ಇತ್ತು ಅವೇನು ಮತ್ತೆ ದೆತ್ತ ಹಾಕಿದೆ ಗುರುಪು ಚೀಟು ನಂಗೆ ಮುಚ್ಚಿ ಬಳ್ಳಿಯ ಬಳಿಮೆ ಇಚ್ಚಿ ಯಾನ ರಕ್ಷಣೆಗೆ ಬೈದೆ ಮಗುಲೆ ರಕ್ಷಕ್ಕೆ ಅದು ಇತ್ತೆ ಯಾನ ಬತ್ತಿನ ಹಿಡಿದ್ಬೇಕ ಮಗುಲು ನಮ್ಮಿನ ಹಿಡಿದ್ಬೇಕ ಮಗುಲೆ ಉಡುಪುನ ನುಪ್ಪು ಪರ್ಪುನ ನೀರು ತುತ್ತುನ ಗುಂಟುವುದಲ್ಲ ಕಮ್ಮಿ ಮಂದಿದ್ಯಾನ ಮತ್ತೆ ನನಗೆ ಗೋರ್ದುದಲ್ಲ ಕಮ್ಮಿ ಗೊತ್ತು ಜನ ಇದು ಇನ್ನೂ ಮತ್ತೆ ಬಾರಿ ಮಲ್ಲ ಮಾಡಸ್ತಾನ ಮಂದಿ ಇದು ಸಾಲವನ್ನ ಮೂಲ ಹಾಕುಜಿ ಸಾಲನ ಮೂಲ ಮತ್ತೆ ಮಲ್ಲ ಮಲ್ಲ ಕುದಿಗೆ ತರೆ ಕೊಡ್ತೀನಿ ಆಂಡ ಮಾಲೋಡು ಮಾಡಿದ್ರೆ ಮರ್ಯಾದಿಡು ಮತ್ತೆ ಎತ್ತಾಲ ಐನೊಂಜಿ ಮತ್ತ ಊಟಲಪ್ಪೆ ಇಂಕಲ ದಿನ ಮರಣ ಮತ್ತೆ ಇಂಕಲ ಕಿರಿಪಾದು ನಲಿಪಾದು ಮಡೀಲಿ ಪನ್ಪುನ ಅದು ಇನ್ನು ಮನ ನಿನ್ನ ಮಡಿಲು ಪಾಡ್ಲ ನಂದ ಗೋಕುಲದ ಲೆಕ್ಕ ಮೆರಪಾಲ ಪನ್ಪುನ ಭಕ್ತಿ. ಅಪ್ಪ ಏರ್ಲ ಗುರ್ತುಡು ಮತ್ತೆ ಮೇರೆಗೆ ಏರ್ಲ ಇಚ್ಚಿದ್ದಿ ನಾನೇ ಕರ್ತವು ಅಂದತಿ ಇತ್ತೆ ಪಣರ ಬೋಣ ದಿನರ ಮುಟ್ಟ ಇಚ್ಚಿ ನಂಗೆ ದುಮ್ಮುದ ಕುರೆ ಬೋಡ್ ಕರಿನೇಕೆ ಕಟ್ಟೆ ನಾನು ಊರಿನೇಕೆ ಕಟ್ಟೆ. ಅಪ್ಪ ಏರ್ಲ ಚಂದನ ಕೊಡ್ತು ರಕ್ಷಣೆಗೆ ಜ್ಞಾನ ಬೈದೆ ನಮ್ಮದೇರು ಇಮ್ಮುದ ಸಾಧಿನ ಕೊಡ್ತೆ ವರ್ಷದ ಸೇವೆತ್ತು ಕಾಲದ ಕಟ್ಟತ್ತು ಪಂತನದಾಲ ಪಟ್ಟು ಬೆರಕೆತ್ತು ಒಂದೊಂದು ಯೋಗ ಭಾಗ್ಯ ಇಲ್ಲೊಕ್ಕೆಲ್ಲ ಲೆಕ್ಕೊಡು ದೈವಲಿನ ಮತ ಬಲಿ ನಿಯಮ ತೂದು ಅಕಲೆಗೆ ಜೋಗುಡೊಂಜಿ ಕೊಂಡೆ ಪೇರು ಕೊಂದ ಮಾಯದ ಇಮ್ಮು ದಿಕ್ಕುವನ್ನು ಮಾಡುದು ಸಂಸಾರ ಜಾತಿ ಬಿದ್ದಾಡಿ. ಅವ ಈ ನಡಿಟ್ಟು ಕಾಲಂತ ಕಟ್ಟತ್ತು ವರ್ಷದ ಸೇವೆತ್ತು ಇನಿತಾತ ಜಮರುಡು ಸಿರಿಸಿಂಗರ ಬಲಿ ನರ್ತನ ಸೇವೆ ಒಂಜುಕೊಂಡೆ ಪೇರು ಕೊಡ್ತೀರಿ ಐದು ಭಾಗ ಹೆಂಚು ಕೊಡ್ತಿಂಚಿನ ಸೇವೆ ಒಂದು ಕಾಲಂತ ಕಟ್ಟತ್ತು ವರ್ಷದ ಸೇವೆತ್ತು ಕೊಡ್ತಿಂಚಿನ ಇಲ್ಲೋಕ್ಯದಲ್ಲ ಕೂಡ ಮೋಕ್ಯದ ಪೇರಲ್ಲಿ ಸೇವೆತ್ತಿ ಕೊಡ್ತಿಂಚಿನ ಸೇವೆಯನ್ನು ಪತಿಪೂರ್ಣ ಪದ್ಮಾಜಿಗೆಲ್ಲ ಸ್ವೀಕಾರ ಮಲ್ಪಾದು ನಾನೇ ಕಾರ್ಯ ಜಯ ದೇವರ ಅನುಗ್ರಹ ಇವತ್ತ ಹೆಸರುಗಲ್ಲು ಬಣ್ಣನೆ ಎಣ್ಣೀರು ಅವೇನು ಮತ್ತೆ ಜಯ ಮಲ್ತದೆ ಮತ್ತೆ ಅಪ್ಪ ದುಮ್ಮು ಮತ್ತೆ ಕೊರಡು ಆಶೆ ಎತ್ತಲ ಎಂಗ್ಲಿಗೆ ಎತ್ತು ಜಪ್ಪೆ ಅಣ್ಣೊಂಜಿ ಎಂಗ್ಲೊಂಜಿ ಇಲ್ಲು ಜಾಗ ಪಕ್ಕಿಗಲ್ಲೊಂಜಿ ಕಾರಿ ಪಟ್ಟು ಮೂಡು ಎಂಗ್ಲೊಂಜಿ ಪಟ್ಟು ನಿರ್ಮಾಣ ಮಲ್ತು ಎತ್ತೋಣ ಪಟ್ಟು ಒಂದೊಂದು ಭಾಗ್ಯವಿದೆ ಕಾಲಾಗ್ತಿ. ಅಂಜ. ಅವಾಗ ಕೊಟ್ಟಿಂಚಿನ ಎಣ್ಣಿನ ಕಾರ್ಯನು ಮತ್ತ ಪೊರ್ತುನು ಮತ್ತ ಜಯ ಮಲ್ಪೊಂದು ಬೈದೆ ಐತ ಲೆಕ್ಕೊಂಡು ನೀನು ಬಾರಿ ಮೋಕೇಡು ಕೊಟ್ಟಿಂಚಿನ ಐದು ಭಾಗ ಕೊಟ್ಟಿಂಚಿನ ಸೇವಿನ ಪತಿಪೂರ್ಣ ಪದ್ಮಾಜಿಗಲ ಸ್ವೀಕಾರ ಮಲ್ಪಾದು ಒಂಜಿ ಬಳ್ಳಿ ನೇಮ ಕೊದ್ನಲ್ಪ ಸಾವಿರ ಬಳ್ಳಿ ನೇಮದ ಉತ್ಪತ್ತಿ ನೀ ಸಾನಿಟ್ಟುಡು ಅಪ್ಪೆ ಮಂತ್ರದೇವತೆ ಕುಟುಂಬ ಪಟ್ಟಾದ ನಿತ್ತದ ಸೇವಿಗೆ ಇಮು ಮಲ್ಪ ಸೂತ್ರ ಕಾಣುಗೊತ್ತ ಸಂಸಾರ ಮತ್ತ ರಾಶಕ್ತಿ ರಾಶಕ್ತಿ ರಾಶಿಡ್ದು ಗಾಸಿ ಮಲ್ಪುಚಿ ಎನಿಕೇರಿ ಕುಂಬೇಲ್ ಮಲ್ಪದ್ಲಕ್ಕೆ ನೀರು ಈ ಸಂಸಾರನು ಬರಂದನಕಲೇನು ಬರ್ಪಾದು ಕೊರಂದನಕಲೇನು ಬರ್ಪಾದು ಇಡೀ ಸಂಸಾರ ಕುಟುಂಬವನ್ನು ಮತ್ತ ತಿಳಿಪಾದು ನಲಿಪಾದು ಈ ಚಾವಟ್ಟು ಮೆರೆಪಾಯಲಿಗೆ ಮಲ್ಪವೆ ನೆಮ್ಮದಿದ ಜೀವನ ಬರ್ಪೆ ಸೂತ್ರಗನು ಬರ್ಪೆ ಸೂತ್ರ ಹಾಕಿನ ಸುಸಂಸಾರ ಹಾಕಿನ ಕೋಲ್ಬೀಲಿ ಕೋಲ್ಬೀಲಿ ದಿತ್ತಕ್ಕುವೆ ಗರ್ಗೋನ ಕೋಟೆ ಕಟ್ಟುವೆ ಅಲೌದು ಗುಂಡು ಬುರಂದಲಕೆರೆ ಮಂದ ಸಮರ ಒಂದಲಕೆರೆ ಸಾವಿರ ಆನಂದ ಸಾವಿರ ಪೊಣ್ಣನು ಮೂಕದ ಮುತ್ತಸ ಕಂಟಲ್ಲ ಕರಿಯಮಣಿ ಆನತರೆ ಪೊಣ್ಣನೆಲಿ ಕೊರ್ನೇಟ ಅವಡು ಕಣತನೇಟ ಅವಡು ಹೆಚ್ಚು ಕಮ್ಮಿ ಏರು ಮೇಲೆ ಒಂದು ಕೋರೆ ಬರಂದಲಕರೆ ಇಲ್ಲು ಜಾಗದಾಗಲಿ ಇಲ್ಲು ಜಾಗ ಉದ್ಯೋಗದಾಗಲಿ ಉದ್ಯೋಗ ಕಲ್ಯಾಣ ಮೂರ್ತದಾಗಲಿ ಕಲ್ಯಾಣ ಮೂರ್ತ ಪುತ್ರ ಸಂತಾನದಾಗಲಿ ಪುತ್ರ ಸಂತಾನ ವಿದ್ಯೆ ಬುದ್ಧಿದಾಗಲಿ ವಿದ್ಯೆ ಬುದ್ಧಿ ಆರೋಗ್ಯ ಭಾಗ್ಯದಾಗಲಿ ಆರೋಗ್ಯ ಭಾಗ್ಯ ಅಕಲಕಲ ಏಗಿದ್ದ ಪ್ರಕಾರ ದೇವರ ಕೇಂದ್ರ ಪಂಚದುರ್ಗಾ ಪರಮೇಶ್ವರ ದೇವರ ಕೇಂದ್ರ ಈ ಸಾನಿಟ್ಟುಡು ಮಂತ್ರ ದೇವತೆ ಇಲ್ಲಿ ಸೂತ್ರ ಕುಟುಂಬ ಬಲುಭದ್ರ ಆದ್ಮೇಲೆ ಪೈಲಿಗೆ ಬಂತ ಸೂತ್ರ ಕಾಡು ಕೊಡ್ತೆ ಸೂತ್ರ ಕಾಡು ಕೊಡ್ತೆ. ರಾಜ ಕುಟುಂಬ ನಂಬಿ ಸಂಸಾರನು ಮತ್ತೆ ಎಡಬಲ ದಿವುದಿ ಪಂಚವರದ ಮರಡು ಕೋಡೇಡ್ದಿನಿ ಮುಟ್ಟ ಮತ್ತೆ ದೇವಿಯರ ಪೂಜಾ ಪುರಸ್ಕಾರ ಮಲ್ಪಾದು ಮಾನವರಿಗೆ ಮತ್ತೆ ದಾನ ಧರ್ಮನು ಮತ್ತೆ ಪಟ್ಟಾದಿ ಈ ಮನಡು ದೇವುಲ ನಂಜಿ ಬಯ್ಯದ ಪುರ್ತುಗು ಮತ್ತೆ ಉಲಯಲೆತ್ತದು ಅಂಚೆನೆ ಉಲಯಡ್ದು ಅಲ್ಲಿನ ಪುಂಚೋಡಿತ್ತಿನ ಮನೆ ರಾಜದ ಕಾಲಕ್ಕೆಲ್ಲ ಎತ್ತದು ಅಲ್ಲನ್ನ ಜಡೆ ಕೊಂಜಿ ಕೊಂಡ ಬೀರ್ ಮೈತಂಡ ಜಡತ ನೀರಿನ ಸಂಪುದ ಗಾಲಿನ ಮತ್ತೆ ಕುರುವನು ಎಂಗುಲು ಇಂಚೆಂಚಿ ಇನ್ಯ ಮನಸ್ಸುಡು ಭಕ್ತಿಡು ಅವಿನ ಮತ್ತೆ ಶಕ್ತಿ ಆದ ನಿಜರಂಗ ಅದು ಉಂಟುದು ಮಾತುಬೇಡು ಮತ್ತೆ ಮೆರಪಾದು ಕುರುವನು ಮಾಡ್ತಿನ ಆಶೆ ಅಪೇಕ್ಷೆ ಭಕ್ತಿ ಎಣ್ಣಿನ ಬೇಲೆಯನ್ನು ಕೂರ ಕೋಡಿ ಅಂತ ಅದು ಕೊಡ್ತೆ ನನ್ನೆಲ್ಲ ಮತ್ತೆ ಎಂಗ್ಲೆ ದುಂದ ಕೊರೆಯಲು ಬಣ್ಣನು ಪುಟ್ಟಾದು ಕುರುವನು ಸುಖ ಶಾಂತಿ ನೆಮ್ಮದಿ ಈ ಕ್ಷೇತ್ರ ಮತ್ತೆ ಮೆರಪವನು ಪಗೆಮಾನ್ಯರ ನಡಿಟಿಗ್ಲೆ ಗೆಲ್ಕೈ ಅದು ಮೆರಪವನು ಒಂದು ಆಶಕ್ತಿ ಈಗ ಬುಜಿರಿ ಇವಾಗ ಭಕ್ತಿ ಹಾಕಣ್ಣ ಶಕ್ತಿಯನ್ನ ಅಪಗೊಂದು ಸ್ವರ್ಗಲೋಕುಡು ಜೈದನು ಐರಾವತ ಕಾಮಧೇನು ಕಲ್ಪವೃಕ್ಷ ಚಿಂತಾಮಣಿ ಪಾರಿಜಾತ ಐನು ಸೊತ್ತು ಒಂಜಾದ ಕೊರ್ಪುಣಿಗೆ ಪಂಚಾಮೂರ್ತ ದೇವಿಯರ ನಡಿಕ ದೈವದ ಗುಡಿಯಡಿಕೆ ಮಾನವರ ಸಂಚಿನ ಎಡ್ಡ ಸೊತ್ತು ಅಪಗ ಪೇರು ಕೊಡ್ತೀರಿ ಈ ಮನ್ನಡು ಪೇರ್ದಲಕ ನನ್ನ ಭಾಷೆ ದೈವ ಕೊರುಡುಂದು ಫಲ ಮಾಡ್ತೀರಿ ಎಂಗ್ಲಿಗೆ ಫಲಕ್ಕೂ ಫಲ ತಿಕ್ಕೊಡುಂದು ಚೀಪೆ ಬಾಡ್ತೀರಿ ಇಂಚಿನ ಎಂಗ್ಲು ಮೂಕಿಡು ಸಂಸಾರ ಕುಟುಂಬ ಪುದ್ದೀರಿ ಇಷ್ಟೇನ ಮತ ಇಪ್ಪೊಡು ಮಾಡುದು ಕೊಟ್ಟಿಂಚಿನ ಕೊಟ್ಟಿಂಚಿನ ಐದು ಭಾಗ ಅಪಗ ಕೊಂಡೆ ಬೇರತ್ತು ಗಿಂಡದಿ ಬೇರೆ ಮಾಡುದು ಸ್ವೀಕಾರ ಮಲ್ಪೆ ಕಟ್ಟಿನಲ್ಪ ಕರೆಪವೆ ಬಿತ್ತಿನಲ್ಪ ಬುಲೆಪವೆ ಪತ್ತೆಕ್ಕೆ ಪತ್ತೆ ನಮ್ಮ ಕೈಸಾರ ಕೊಡುದು ನೀರಾಮೂರ್ತ ಪೇರಾಮೂರ್ತ ಹೆಚ್ಚ ಮಲ್ತದೆ ಸಂಸಾರ ನಿಕ್ಲನೆ ಪೇರಿನ ಪಾದ ಅಲಟು ಮಾಡಬೇಕಾದ ನಿಕ್ಲು ಉನ್ಪುನ ನುಪ್ಪುಗು ಪರ್ಪುನ ನೀರಿಗೆ ತುತ್ತುನ ಕುಂಟುಗು ಬದುಕು ಭಾಗ್ಯ ಬುಳೆಸಲೆ ಫಲ ಬೈರಿಗೆ ಅನುಗ್ರಹ ಉಂಟುದು ಜಾಗಡಿ ನೀತಿ ಸಂಸಾರ ನೀತಿ ನೀರು ಮಲ್ಪವೆ ಕುಟುಂಬದ ದೇವರು ದುಮುದೀದು ಜಾಗರಿತನ ನಾಗದೇವರು ಎಂಗೆ ತನು ಅಯ್ಯರ ಅಂಚಿನ ಈ ನಡಿಟ ಮಂತ್ರದೇವತೆ ತನು ಅಯ್ಯನು ಎಂಗಲೆ ಸಂಪುದ ಗಾಲಿ ಇವನಿಗೆ ಬಂತವೆ ಹೊಸ ಜಾವಳಿಗೆ ಹೂವಾಡುವೆ ಇಲ್ಲೋ ಕೆಲದೆಲ್ಲ ಕೂಡ ಪ್ರಥಮದ ಕೊಂಡೆ ಬೀರು ಶಿಕಾರ. ಅವರಡು ಗುಣದು ವ್ಯವಹಾರ ಪಾತ್ರ ಇವತ್ತು ಭಕ್ತನ ಶಕ್ತಿ ಬೀರಪೋಪುಲದೊಂದು ಕಾಂತು ಮೈತಿ ಮದ್ಮಾಲ್ ಬೆರಡೆ ಅರ್ಧಂಗ ತಮ್ಮನ ಗುರ್ತಿ ಅಲ್ಪ ಗುಂಟಾಲ ಜಂತಿನ ನಡಿಟೆ ಅನು ಅಸರಗಿರಿ ಅದಾಲತ್ ದೇವಿ ಅಂಶದ ಕೊಂಡ ಬೇರಡು ಜಪ ತಪ ಮಲ್ತೊಂದಿತ್ತೀರಿ ದೇಶ ಬಾರಿಗೆ ಮಲ್ತೊಂದು ವೈದ್ಯನ ಕೊರಿಪೊದ್ದು ಅಪ್ಪ ಈ ಪೊರ್ತಿನ ಕೊಟ್ಟಿಂಚಿನ ಸಂಸಾರ ಪಂಚಾಮೂರ್ತವರ ಅಗೆಲು ತಮ್ಮನ ಅಂಚಿನೆಂದು ಕಾಂತು ಬೈದನ ಇಲ್ಲಿಡ್ದು ಬತ್ತಿರ ದೊಡ್ಡಣ ಸೆಂತೇನೆ ಅರೆಗೆ ಜಾರ್ದ ಬೆರಾಡ್ದ ಪೊರ್ತುಡು ಕೊಳ್ಳವೆಯಿಂದ ಬರಿಬೋದು ನೀರು ಬಲಗುನಿ ಸುದೆಟ್ಟು ಜಪ್ಪುನಗ ಚಲಿ ಬತ್ತಡು ಇನಿ ಪೊಯ್ಯದ ಮುಗ ಇಲ್ಲ ತುದೆತ ನೀರನ್ನ ದೆತ್ತದ ಗಂಗಾರ ಅಂದ್ ಪನ್ಪೊಂದು ಬೈದೆ ಚಳಿಯರ ಮುಡುಪಾದ ಅರಡು ಜೋಗುಡು ದೀವೊಂದು ಬೈದಿ ಅಪ್ಪ ಈ ನಡಿಟಿ ಕೊಡ್ತಿಂಚಿನ ಐದು ಭಾಗ ಕಣ್ಣರ ದೂಪೆ ಗಾಳಿರ ಒಪ್ಪೆ ಪತಿಪೂರ್ಣ ಪದ್ಮಾಜಿಗಲೆ ಸ್ವೀಕಾರ ಮಲ್ಪಾದ ಈ ಯೋಗುಡು ಬಾಜುಡೆನ ಮಾಯುಡೆನ ನಾಲೆಲ್ಲ ತಿಂಜಿಂಡ ಮುಕ್ಕಲ ಒಂಜಿಗೆ ಅನ್ನೋದು ಓಸೊಗು ತತ್ತರ ಬಂದಲೆಗೆ ಮಿತ್ತದ ಸೇವೆಗೆ ಅಂತ ಸ್ವೀಕಾರ. ಅವ್ರದ್ದು ರಕ್ತ ಇಡೀ ಸಂಸಾರದಲ್ಲಿ ಬಗ್ಗಿರವರ ಮಲ್ಲೆ ಯಾರು ಮಧುಮಾಸ ಸ್ವೀಕಾರ ಮಾಡ್ತಾರೆ ಮಡದೇವರಡೆ ಭೇಟಿ ಕೈ ಮೇ ಶುದ್ಧ ಅವನು ಸಂತೋಷ ಕೈ ಮೇ. ನಮ್ಮಿನ ಸಂಸಾರ ಕರ್ತವ್ಯರೆ. ಓ ಬಲ್ಲೆ ಓ. ಇಡೀ ಅನ್ನ ಕುಲಕೋಟಿ ಕುಟುಂಬ ಒತ್ತೆರಿಷ್ಟರು ಬಂಧು ಬಾಂಧವಿ ಮಿಕ್ಕಿ ಪಲಯೆ ತಮ್ಮಲ ಮತ್ತೆ ನನಕೆ ಬಾಬೆ ಅಪ್ಪೆ ಜೋಕುಲು ಅಮ್ಮ ಬಾಲೆಲು ಗುರ್ತಿಂಚಿನ ಹೈರು ಭಾಗ ಇಲ್ಲೊಕ್ಕೆಲ್ಲ ಲೆಕ್ಕಡು ಹೊಸ ಸೀರೆ, ಹೊಸ ರಾಖಿ, ಒಳ್ಳಿಡಿ ಬಲ್ಬು, ಬಂಗಾರು ಶಿಂಗಾರ, ಹೂಬಿಂಗಾರ ಶಿಂಗಾರ ಮಲ್ಪಾರ್. ಅಂಚ. ಈ ಅಲ್ಲಣ್ಣ ಸೇವೆಯನ್ನು ತೂತೇಕಲ್ಲ ಕನ್ನದ ಪಾಪ ಮಾನುಡು ಮಾಡ್ದು ಗುರ್ತಿಂಚಿನ ಹೈರು ಭಾಗ. ಅಂಚ. ಕೋಡೆ ಮುಟ್ಟ ಸೇವೆಯನ್ನು ಕೊಡಿಚಿಂದು ಮಾಡಿದ ಭಯ ಆಗಲಿಗಿತ್ತು ನಿರುಪಾಯ ಮಲ್ಪೋದು ಮತ್ತೆ. ಅಂಚ. ಅಪ್ಪ ಈ ಪೊರ್ತುಡು ಗುರ್ತಿಂಚಿನ ಸಿರಿಸಿಂಗರವಲ್ಲಿ ನರ್ತನ ಸೇವೆ ಕೊಂಡಬೀರು ಪಂಚಾಮೂರ್ತದಾವರ ಅಂಚ. ವೈಭಾಗದ ಬಲಿ ಕೊರಿ ಬಲಿ ಸಂತೋಷ ಆಂಡ್. ಸಂತೋಷ ಸ್ವೀಕಾರ. ಸಂತೋಷ ಬಂಡೋಲು ಮಾಯ ಸಂದು ದೀಯೋಲು ಉಲೈ ಬಂಡೋಲು ಸತ್ಯ ಬಿದೈ ಬಂಡೋಲು ಕಪಟ್ಟ ಕೋಡೆ ಮುಟ್ಟ ಪನ್ಪರ ಮೂರ್ತಿ ನನ್ನ ಮಿತ್ತಿಗೆ ಪನ್ಪ ಒಂದು ಲೆಕ್ಕನೆ. ಕಟ್ಟದ ರಾಜರಿಕುಲು ಕಟ್ಟದ ದೈವೇನ ಆಪಿ ಮೇಲೆ ಬೋಣು ಆಮಂದಿ ಮೇಲೆ ಬತ್ತದು. ಅಡಕ ಬಡಕದ ಮೀಲ್ಯ ಹೋಪುನಾಗಿ ಪುಟ್ಟೆ ಬರ್ಪುನಾಗಿ ಹೆಡ್ಡೆ ಅಗ್ಗುನೋಡು ಗಾಡಿ ನೇಮೋಡು ನೋಡಿ ಸೂರ್ಯಗೆಂದ ಮೀರಿ ಬಡಲಗೆಂಡ ನೀಸಿ ಸಂಸರಿಗೆಂದ ಬಟ್ಟದ ಭಾಷೆ ಬಂಡೆ. ಅಂಚ. ಜಾಗದ ಶಕ್ತಿ ಉಂಡು ಮಲ್ಪಾಲೆ ಆಯೋಗ ಕೊಡ್ತಿಂಚಿನ ಮತ್ತೆ ಆವರಣ ಕೊಡ್ದು ಉಳ್ಳೆ ಪಡ್ಪುನ ಭಾಷೆನು ಕೊರ್ಪಿ. ಅಂಚ. ಮಾಯ ಮಾಯ ಒರ್ಬುದ್ಧಿಯಪ್ಪ. ಈ ಪೊರ್ತು ಏಳು ಗಿಂಡೆ ಒಂಜಿ ಗಿಂಡೆ ಬತ್ತಲೆ ಮುತ್ತಿ ಗಿಂಡೆಗೆ ಅನುವನ್ಪೆ. 4 ಕೋಡಿ ದಿಶ್ ಕೊರ್ಪೆ, ನಾಲ್ಕೈಗೆ ಕಟ್ಟದ ನಂಬಿಕೆ ಕೊರ್ಪೆ. ಇನಿ ಅರಿ ಪತ್ಲೆ ಉಗ್ರಪೆ, ನೀರು ಪತ್ಲೆ ನಿಲಾಪೆ, ಪೂ ಪತ್ಲೆ ಪುರಗಟ್ಟಪೆ, ನೇಮು ಒಪ್ಪವೆ ನೇಮಡಿಡ ಬಿಡ್ಪೆ.